प्रसादिनी विश्वासाक्षिणी साक्षिवर्जिता षडङ्ग देवता युक्ता षाडुण्या परिपूरिता नित्यकृष्णा निरुपमा निर्वाणा सुखदायिनी नित्यषोडाशिकारूपा श्रीकण्ठार्थशरीरिणी प्रभावती प्रभारूपा प्रसिद्धा परमेश्वरी मूलप्रकृते व्यक्ता व्यक्त व्यक्त स्वरूपिणी व्यापिनी विविधाकारा विद्या विद्या स्वरूपिणी महाकामेशनयना कुन्दलादकौमदी भक्तहार्ता तमोवेदा भानुमद्भानुसन्तति शिवादूते शिवाराध्या शिवमूर्ति शिवङ्करी शिवप्रिया शिवपरा शिष्टेशा शिष्टपूजिता अप्रमेया स्वप्रकाशा मनोवाचामगोचरा त्रिशक्ति चेतनारूपा जडशक्ति जडात्मिका गायत्री हाव्रती सन्ध्या ध्वजवृन्दानिषेविता तत्रासना तत्रमयी पञ्चकोशन्तरस्थिता निसीमानिमादित्या यौवनामदशालिनी मदगुरुणी तराक्षाक्षी मदपाटलगण्डभो चन्दना जगदिग्लाही चाम्बेया कुसुमप्रिया कुशला कोमलाकारा कुलकुल्ला कुलेश्वरी कुलकुण्डलाय कौला मार्गतत्परसेविता कुमारा गणनाथाम्बा कृष्टिपुष्टि प्रति शान्ति सतिमति कान्ति नन्दिनी विघ्ननाशिनी तेजोवती त्रिनयना लोलाक्षी कामरूपिणी मालिनी हंसिनी माता मलयाचलवासिनी सुमुखी नलिनी शुभ्रो शोभना सुरनायिका कालकण्ठी कान्तिमती शोभिणी सूक्ष्मरूपिणी वज्रेश्वरी वामदेवी वयोवत्सा विवर्धिता सिद्धेश्वरी सिद्धविद्या सिद्धमाता यशस्विनी विशुद्धा चक्रनिलया रक्तवर्णा त्रिलोचना खट्वाङ्गादि प्रहरणा वदनैका समन्विता पायसान्ना प्रिया तक्षा पशुलोका भयङ्करी अमृतादि महाशक्ति संवृता डाकिनीश्वरी अनाथाब्जनिलया श्यामा वदनद्वया दंशोज्ज्वलाक्षमाला निधरा रुधिरसंस्थिता कालरात्र्यातिशक्रव्युता चिन्तौदनप्रिया महावीरेन्द्रवरदा राखिण्याम्बा स्वरूपिणी मणिपूराब्जनिलया वदनत्रययुता वज्रादिकायोद्वेता डामर्यादिविरावृता रक्तवर्णा मांसनिष्ठा गुणार्णा प्रीतमानसा समस्तभक्तसुखदा लाखिन्याम्बा स्वरूपिणी स्वादिष्टानाम्बुजगता चतुर्वक्त्रा मनोहरा शूलाभ्यायुतसम्पन्ना पीतवर्णाब्धिगर्विता मेधोनिष्ठा मधोप्रीता बन्दिन्यादि समन्विता दद्यन्नासक्तहृदया काकिनी रूपधारिणी मूलाधाराम्बुजारूढा पञ्चवक्त्रासिसंस्थिता अङ्कुशादि प्रहरणा वरदादि निषेविता मुझौदनासक्तचित्ता साक्षिण्याम्बा स्वरूपिणी आज्ञचक्राब्जनिलया शुक्लवर्णा षडानना मज्जा संसा हंसवती मुख्यशक्ति समन्विता हरिद्रानेकरसिका हाकिनी रूपधारिणी सहस्रदल पद्मस्था सर्ववर्णोपशोभिता सर्वायुधरा शुक्ला संस्थिता सर्वतोमुखी सर्वोदना प्रीतचित्ता याकिन्याम्बा स्वरूपिणी स्वाहा स्वधमतिर्वेदा श्रुति सुचिररुत्तमा पुण्यकीर्ति पुण्यलभ्या पुण्यश्रवणकीर्तना गुरोमजातिता बन्धा मोचनी बन्धुरालता विमर्शारूपिणी विद्या व्यदादि जगत्प्रभु सर्वव्याधिप्रशमनी सर्वमृत्यो निवारिणी अग्रगण्या नित्यरूपा कलिकल्मषनाशिनी कात्यायिनी कालहन्त्री कमलाक्षानि सेविता ताम्बूला पूरिताम्बी दाणिमी कुसुमप्रभा मृगाक्षी मोहिनी मुख्या मृडानी मित्ररूपिणी नित्यतृप्ता भक्तनिधि नियन्त्रे निखिलेश्वरी मैत्र्यादिवासनालाभ्या महाप्रलयसाक्षिणी पराशक्ति परानिष्ठा प्रज्ञानागररूपिणी मागिपानारसमत्ता मातृकावर्णरूपिणी महाकैलासनिलया मृणाला मृदुलोलता महानीया दयामूर्ति महासाम्राज्यशालिनी आत्मविद्या महाविद्या श्रीविद्या कामसेविता श्रीषोडशाक्षरी विद्या त्रिकूटा कामकोटिका कटाक्षा किङ्करी भूता कमला कोटिसेविता शिरस्थिता चन्द्रनिभा बालचन्द्राधनुप्रभा हृदयस्तार प्रख्या त्रिकोणाकरदीपिका दाक्षायिणी दैत्यहन्त्री दक्षयज्ञाविनाशिनी दरान्दोलितदीर्घाक्षी दरहासोज्ज्वलन्मुखी गुरुमूर्तिर्गुणनिधि गोमाता गुहजन्मभू देवेशी दण्डनीतिस्था धराकाशरूपिणी प्रतिपन्मुखरा कान्ता दितिमण्डलपूजिता कलात्मिका कलानाथा काव्यलापा विनोदिनी सचामा रमावाणी सव्यदक्षिणसेविता आदिशक्ति रमेयात्मा परमा पावना सति अनेककोटिब्रह्माण्डा जननी दिव्यविग्रह क्लीङ्कारी केवला गुह्या कैवल्या पददायिनी त्रिपुरात्मिकसन्ध्या त्रिमूर्ति सिद्धलेश्वरी ತ್ರಕ್ಷರಿ ದಿವ್ಯಗಂಧಾಢ್ಯ ಸಿಂಧೂರ ತಿಲಕಾಂಚಿತ ಉಮಾ ಶೈಲೇಂದ್ರ ತನಯ ಗೌರಿ ಗಂಧರ್ವ ಸೇವಿತ ವಿಶ್ವಗರ್ಭ ಸ್ವರ್ಣಗರ್ಭ ವರದಾ ವಾಗದೀಶ್ವರಿ ಜ್ಞಾನಗಮ್ಯ ಪರಿಚ್ಛೇದ್ಯ ಜ್ಞಾನದ ಜ್ಞಾನವಿಗ್ರಹ ಸರ್ವವೇದಾಂತ ಸಂವೇದ್ಯ ಸತ್ಯಾನಂದ ಸ್ವರೂಪಿಣಿ ಲೋಪಮುದ್ರಾಕಿತ ಲೀಲಾ ಕ್ಲಪ್ತ ಬ್ರಹ್ಮಾಂಡ ಮಂಡಲ ಅದೃಶ್ಯ ದೃಶ್ಯರಹಿತ ವಿಜ್ಞಾತ್ರಿ ವೇದ್ಯವರ್ಜಿತ ಯೋಗಿನಿ ಯೋಗದ ಯೋಗ್ಯ ಯೋಗಾನಂದ ಯುಗಾಂತರ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಸ್ವರೂಪಿಣಿ ಸರ್ವದಾರ ಸುಪ್ರತಿಷ್ಠಾ ಸದಾ ಸದ್ರೂಪಧಾರಿಣಿ ಅಷ್ಟಮೂರ್ತಿ ರಜ ಚೈತ್ರಿ ಲೋಕಯಾತ್ರಾ ವಿದಾಯಿನಿ ಏಕಾಕಿನಿ ಭೂಮರೂಪ ನಿರ್ದ್ವೈತ ದ್ವೈತವರ್ಜಿತ ಅನ್ನದ ವಸುದ ವೃದ್ಧ ಬ್ರಹ್ಮಾಚೇಕ ಸ್ವರೂಪಿಣಿ ಬೃಹತಿ ಬ್ರಾಹ್ಮಣಿ ಬ್ರಾಹ್ಮಿ ಬ್ರಹ್ಮಾನಂದ ಪರಿಪ್ರಿಯ ಭಾಷಾರೂಪ ಬೃಹಸೇನ ಭಾವ ಭಾವ ವಿವರ್ಜಿತ ಸುಖರಾಜ್ಯ ಸುಖಕರಿ ಶೋಭನಾ ಸುಲಭಾಗತಿ ರಾಜರಾಜೇಶ್ವರಿ ರಾಜ್ಯದಾಯಿನಿ ರಾಜ್ಯವಲ್ಲಭ ರಾಜಸುಭ ರಾಜಪೀಠ ನಿವೇಶಿತ ನಿಜಾಸಿತ ರಾಜಲಕ್ಷ್ಮೀ ಘೋಷನಾಥ ಚತುರಂಗ ಬಲೇಶ್ವರಿ ಸಾಮ್ರಾಜ್ಯದಾಯಿನಿ ಸತ್ಯ ಸಂದಸಾಗರ ಮೇಖಲ ದೀಕ್ಷಿತ ದೈತ್ಯಶಮನಿ ಸರ್ವಲೋಕ ಶಂಕರಿ ಸರ್ವರ್ಥದಾತ್ರಿ ಸಾವಿತ್ರಿ ಸಚ್ಚಿದಾನಂದ ರೂಪಿಣಿ ದೇಶಕಾಲ ಪರಿಚ್ಛಿನ್ನ ಸರ್ವಗಾ ಸರ್ವಮೋಹಿನಿ ಸರಸ್ವತಿ ಶಾಸ್ತ್ರಮಯಿ ಕುಶಾಂಬ ರೂಪಿಣಿ ಸರ್ವೋಪಾಧಿ ವಿನಿರ್ಮುಕ್ತ ಸದಾಶಿವ ಪತಿವ್ರತ ಸಂಪ್ರದಾಯೇಶ್ವರಿ ಸಾಧ್ವಿ ಗುರುಮಂಡಲ ರೂಪಿಣಿ ಕುಲೋಚೇನ ಬಗಾರಾಧ್ಯ ಮಾಯಾ ಮಧುಮತಿ ಮಹಿ ಗಣಾಂಬ ಗೃಹಕಾರಾಧ್ಯ ಕೋಮಲಾಂಗಿ ಗುರುಪ್ರಿಯ ಸ್ವತಂತ್ರ ಸರ್ವತಂತ್ರೇಶಿ ದಕ್ಷಿಣಾಮೂರ್ತಿ ರೂಪಿಣಿ ಸನಾಕಾದಿ ಸಮಾರಾಧ್ಯ ಶಿವಜ್ಞಾನ ಪ್ರದಾಯಿನಿ ಚಿತ್ಕಾನಂದಕರಿಕಾ ಪ್ರೇಮರೂಪ ಪ್ರಿಯಂಕರಿ ನಾಮಪಾರಾಯಣ ಪ್ರೀತ ನಂದಿ ವಿದ್ಯಾ ನಟೇಶ್ವರಿ ವಿದ್ಯಾ ಜಗರಿಷ್ಠ ನಾ ಮುಕ್ತಿದಾ ಮುಕ್ತಿರೂಪಿಣಿ ರಾಸಪ್ರಿಯ ಲಯಕರಿ ಲಜ್ಜರಂಬಾದಿವಂದಿತ ಭವದ ವಸುಧಾ ವೃಷ್ಟಿ ಪಾಪಾರಣ್ಯ ದವಾನಲ ಧೌಭಾಗ್ಯತೂಲವಾತೂಲ ಜಲದ್ವಾತಾರ ವಿಪ್ರವ ಭಾಗ್ಯಾಬ್ಧಿ ಚಂದ್ರಿಕಾ ಭಕ್ತ ಚಿತ್ತಕೀಕಿ ಘನಾಘನ ರೋಗ ಪಾರ್ವತ ಜಾಂಬೋರಿ ಮೃತ್ಯುದಾರೋ ಪುಟಾರಿಕ ಮಹೇಶ್ವರಿ ಮಹಾಕಾಳಿ ಮಹಾಗ್ರಾಸ ಮಹಾಸನ ಅಪರ್ಣ ಚಂಡಿಕಾ ಚಂಡ ಮುಂಡಾಸುರ ನಿಶೋಚಿನಿ ಚರಾಚರಾತ್ಮಿಕ ಸರ್ವ ಲೋಕೇಶಿ ವಿಶ್ವಧಾರಿಣಿ ತ್ರಿವರ್ಗದ ತ್ರಿಶುಭಗ ತ್ರಿಭಗ ತ್ರಿಗುಣಾತ್ಮಿಕ ಸ್ವರ್ಗ ಪ್ರವರ್ಗದ ಶುದ್ಧ ಜಪ ಪುಷ್ಪ ನಿಭಾಕೃತಿ ಓಜೋವಜಿ ದುತಿಧರ ಯಜ್ಞರೂಪ ಪ್ರಿಯವ್ರತ ದುರಾರಾಧ್ಯ ದುರಭ್ರಷ್ಟ ಪಾಟಲಿ ಕುಸುಮ ಪ್ರಿಯ ಮಹತಿ ಮೇರುನಿಲಯ ಮಂದಾರ ಕುಸುಮ ಪ್ರಿಯ ವಿರಾರಾಧ್ಯ ವಿರಾಟ್ ರೂಪ ವಿರಾಜ ವಿಶ್ವಸೋಮುಖಿ ಪ್ರತ್ಯಗೋಪ ಪರಾಕಾಶ ಪ್ರಾಣದ ಪ್ರಾಣರೂಪಿಣಿ ಮಾರ್ತಾಂಡ ಭೈರವಾರಾಧ್ಯ ಮಂಜನೇಯ ರಾಜ್ಯದು ತ್ರಿಪುರೇಶಿ ಜಯಸೇನ ನಿತ್ರೈಪುಣ್ಯ ಪರಾಪರ ಸತ್ಯಜ್ಞಾನಾನಂದ ರೂಪ ಸಾಮರಸ್ಯ ಪರಾಯಣ ಕವರ್ಗಿಣಿ ಕಲಾಮಾಲ ಕಾಮದುಃಖಾಮರೂಪಿಣಿ ಕಲಾನಿಧಿ ಕಾವ್ಯಕಲಾ ರಸಜ್ಞ ರಸಸೇವದಿ ಪುಷ್ಟ ಪುರತನ ಪೂಜ್ಯ ಪುಷ್ಕರ ಪುಷ್ಕರೇಶನ ಪರಂಜ್ಯೋತಿ ಪರಂಧಾಮ ಪರಮಾಣು ಪರಾತ್ಪರ ಪಾಶಹಸ್ತ ಪಾಶಹಂತ್ರಿ ಪರಮಂತ್ರ ವಿವೇದಿನಿ ಮೂರ್ಧ ಮೂರ್ಧ ನಿತ್ಯತೃಪ್ತ ಮಣಿಮಾನಸ ಹಂಸಿಕ ಸತ್ಯವ್ರತ ಸತ್ಯರೂಪ ಸರ್ವಂತರ್ಯಾಮಿನಿ ಸತಿ ಬ್ರಹ್ಮಾಣಿ ಬ್ರಹ್ಮಜನನಿ ಬಹುರೂಪ ಉದಾರ್ಚಿತ ಪ್ರಸವತ್ರಿ ಪಿದಂಡಜ್ಞ ಪ್ರತಿಷ್ಠಾ ಪ್ರಕಟಾಕೃತಿ ಪ್ರಾಣೇಶ್ವರಿ ಪ್ರಾಣದಾತ್ರಿ ಪಂಚಷಟ್ಪೀಠ ರೂಪಿಣಿ ವಿಷಂಗಾವ್ಯಂತಸ್ಥ ವೀರಮಾತಾ ವ್ಯಕೃತು ಮುಕುಂದ ಮುಕ್ತಿನಿಲಯ ಮೂಲ ವಿಗ್ರಹ ರೂಪಿಣಿ ಭಾವಜ್ಞ ಭವರೋಗಗ್ನಿ ಭವಚಕ್ರ ಪ್ರವರ್ತಿನಿ ಚಂದ್ರಸಾರ ಶಾಸ್ತ್ರಸಾರ ಮಂತ್ರಸಾರ ತಲೋದರಿ ಉದಾರ ಕೀರ್ತಿರುದ್ಧಾಮ ವೈಭವ ವರ್ಣರೂಪಿಣಿ ಜನ್ಮ ಮೃತ್ಯೋ ಜರ ತಪ್ತ ಜನ ವಿಶ್ರಾಂತಿದಾಯಿನಿ ಸರ್ವೋಪಾಧಿ ದುರ್ದೊಡ್ಡ ಶಾಂತ್ಯಾತೀತ ಕಲಾತ್ಮಿಕ ಗಂಭೀರ ಗಗನಾಂತಸ್ಥ ಗರ್ವಿತ ಗಾನಲೋಲುಪ ಕಲ್ಪನಾರಹಿತ ಕಾಷ್ಟ ಕಾಂತ ಕಾಂತಾರ್ಥ ವಿಗ್ರಹ ಕಾರ್ಯಕಾರಣ ನಿರ್ಮುಕ್ತ ಕಾಮಕೇಲಿತ ರಂಗಿತ ಕರಕರಗತಾಟಾಂಕ ಲೀಲಾ ವಿಗ್ರಹಧಾರಿಣಿ ಅಜಾಕ್ಷಯ ವಿನಿರ್ಮುಕ್ತ ಮುಕ್ತ ಕ್ಷಿಪ್ರ ಪ್ರಸಾದಿನಿ ಅಂತರ್ಮುಖ ಸಮಾರಾಧ್ಯ ಬಹಿರ್ಮುಖ ಸುದುರ್ಲಭ ತ್ರೈತಿವರ್ಷ ನಿಲಯ ತ್ರಿಷ್ಠಾತ್ಮರಮಾಲಿನಿ ನಿರಾಮಯ ನಿರಾಳಂಬ ಸ್ವಾತ್ಮರಾಮ ಸುಧಾಶ್ರುತೆ ಸಂಸಾರ ಪಂಕ ನಿರ್ಮಗ್ನ ಸಮುದ್ರ ಪಂಡಿತ ಯಜ್ಞಪ್ರಿಯ ಯಜ್ಞಕರ್ತ್ರಿ ಯಜಮಾನ ಸ್ವರೂಪಿಣಿ ತತ್ವದಾರ ಧನಾಧ್ಯಕ್ಷ ಧನಧಾನ್ಯ ವಿವರ್ಧಿನಿ ವಿಪ್ರಪ್ರಿಯ ವಿಪ್ರರೂಪ ವಿಶ್ವಭ್ರಮಣಕಾರಿಣಿ ವಿಶ್ವಗ್ರಾಸ ವಿದ್ರುಮಾಭ ವೈಷ್ಣವಿ ವಿಷ್ಣುರೂಪಿಣಿ ಅಯೋರ್ನಿರ್ನಿಲಯ ಕೂಟಸ್ಥ ಕುಲರೂಪಿಣಿ ವೀರಗೋಷ್ಠಿ ಪ್ರಿಯ ವೀರ ನಷ್ಟಜ್ಞಾನಾದರೂಪಿಣಿ ವಿಜ್ಞಾನ ಕಲನಾ ಕಲ್ಯ ವಿದಗ್ಧ ವೈರವಾಸನ ತತ್ವಾಧಿಕ ತತ್ವಮಯಿ ತತ್ವಮಧ್ವ ಸ್ವರೂಪಿಣಿ ಸಾಮರಾನ ಪ್ರಿಯ ಸೌಮ್ಯ ಸದಾಶಿವ ಕುಟುಂಬಿಣಿ. ಸವ್ಯಪ ಸವ್ಯ ಮಾರ್ಗಸ್ಥ ಸರ್ವಮದ್ರಿ ನಿವಾರಣಿ ಸ್ವಸ್ಥ ಸ್ವಭಾವ ಮಧುರಾ ಧೀರಾ ಧೀರಾ ಸಮರ್ಜಿತ ಚೈತನ್ಯಾಗ್ಯ ಸಮಾರಾಜ್ಯ ಚೈತನ್ಯ ಕುಸುಮ ಪ್ರಿಯ ಸದೋದಿತ ಸದಾ ತುಷ್ಟ ತರುಣ ನಿತ್ಯ ಪಾಟಲ ದಕ್ಷಿಣ ದಕ್ಷಿಣಾರಾಧ್ಯ ತರಸ್ಮಿ ರಾಮಕಾಂಬುಜ ಕೌಲಿನಿ ಕೇವಲಾದರ್ಘ್ಯ ಕೈವಲ್ಯ ಪದದಾಯಿನಿ ಸ್ತೋತ್ರಪ್ರಿಯ ಶ್ರುತಿಮತಿ ಶ್ರುತ ಸಂಸ್ಕೃತ ಶ್ರೀಮಂತಿ ಪುರಸುಂದರಿ ಶ್ರೀ ಶಿವ ಶಿವಶಕ್ತೈಕ. ಗಣಪತಿ ಹೋಮ ಹಾಗೆ ದೇವಿಗೆ ವಿಶೇಷ ಪೂಜೆ ಹಾಗೆ ಇಲ್ಲಿ ಗುರುಪೂಜೆ ಹಾಗೆ ಭಜನಾ ಕಾರ್ಯಕ್ರಮ ಅನ್ನದಾನ ಕಾರ್ಯಕ್ರಮದೊಂದಿಗೆ ಮಾಡ್ತಾ ಇದ್ದೇವೆ. ಹಾಗೆ ಮಾಡಿಸುವಂತಹ ಎಲ್ಲ ಸೇವೆಯನ್ನು ಇಲ್ಲಿ ಆರಾಧನೆ ಮಾಡುವಂತಹ ಮೂಕಾಂಬಿಕೆ ದೇವಿಯು ಹಾಗೂ ಇಲ್ಲಿ ಸಮಾಧಿಯಾದಂತಹ ಅವರ ದಿವ್ಯ ಆತ್ಮ ಸಂತರ ಹಾಗೆ ಹಾಗೆ ಇದೆಲ್ಲ ಹಾಗೆ ಆ ದಿವ್ಯ ಚೈತನ್ಯವು ಇಲ್ಲಿ ಮೂಕಾಂಬಿಕಾ ಕ್ಷೇತ್ರದಲ್ಲಿ ನಡೆಸುವಂತಹ ಎಲ್ಲ ಕೆಲಸ ಕಾರ್ಯಗಳನ್ನು ಒಳ್ಳೆಯ ರೀತಿಯಿಂದ ನಡೆಸಿಕೊಂಡು ಹಾಗೂ ಇನ್ನು ಮುಂದಕ್ಕೂ ಇಲ್ಲಿ ನಡೆಯುವಂತಹ ಎಲ್ಲ ಕೆಲಸ ಕಾರ್ಯಗಳನ್ನು ಒಳ್ಳೆಯ ರೀತಿಯಿಂದ ಆಗಬೇಕು ಅಂತ ಅವರು ಅನುಗ್ರಹಿಸಬೇಕು. ಹಾಗೂ ಇಲ್ಲಿಗೆ ಬರುವಂತಹ ಎಲ್ಲ ಭಕ್ತ ಜನರಿಗೂ ಅವರವರ ಆಶೋತ್ತರಗಳನ್ನು ನೆರವೇರಿಸಿ ಎಲ್ಲರ ಕುಟುಂಬವನ್ನು ಉತ್ತರೋತ್ತರ ಅಭಿವೃದ್ಧಿ ಆಗುವಾಗ ಅನುಗ್ರಹಿಸಿ ಹಾಗೂ ಆಡಳಿತ ಮಂಡ್ಯದಲ್ಲಿ ಒಳ್ಳೆಯ ಐಕ್ಯದಿಂದ ಈ ಸನ್ನಿಧಾನದಲ್ಲಿ ಒಳ್ಳೆಯ ರೀತಿಯಿಂದ ಕೆಲಸ ಮಾಡುವಂತಹ ಶಕ್ತಿಯನ್ನು ಆ ಮೂಕಾಂಬಿಕೆಯು ಹಾಗೂ ಇಲ್ಲಿ ಇರುವಂತಹ ದಿವ್ಯ ಚೈತನ್ಯವು ಅನುಗ್ರಹಿಸಬೇಕು ಅಂತ ನಾವು ಸಂಸ್ಥರು ಮಾಡುವಂತಹ ಪ್ರಾರ್ಥನೆ. ಗುರುರ್ ಬ್ರಹ್ಮ ಗುರು ವಿಷ್ಣು ಗುರು ಸಾಕ್ಷಾತ್ ಈಶ್ವರ ಗುರುದೇವ ತಸ್ಮೈ ಶ್ರೀ ಗುರವೇ ನಮಃ. ಗುರುಪಾದಾಭ್ಯಾಂ ನಮಃ. Thank you. विघ्न निवारक खायो भग्न विनाशक कायो विघ्न निवारक खायो भग्न विनाशक खायो ज्ञान भंडारक पोರೆಯೋ ವಿನಾಯಕ ಜ್ಞಾನ ಭಂಡಾರಕ ಪೊರೆಯೋ ವಿನಾಯಕ ಮುಕ್ತಿ ಪ್ರದಾಯಕ ನೀನು ಪರಿಹರಿಸೋ ಧುರಿತ ಅನುಗ್ರಹಿಸೋ ಫಲವ ಪರಿಹರಿಸೋ ಧುರಿತ ಅನುಗ್ರಹಿಸೋ ಫಲವ ವಿನಾಯಕ ನೀನು ವಿಘ್ನ ನಿವಾರಕ ಖಾಯೋ ಭಗ್ನ ವಿನಾಶಕ ಖಾಯೋ ವಿಘ್ನ ನಿವಾರಕ ಖಾಯೋ ಭಗ್ನ ವಿನಾಶಕ ಖಾಯೋ. ಕಾರ್ಯಕ್ರಮದ ಮುಂದಕ್ಕೆ ಬಂದಿರತಕ್ಕಂಥ ಸ್ವಾಮೀಜಿಯವರನ್ನು ಹಾಗೂ ಅತಿಥಿಗಳನ್ನು ಸ್ವಾಗತಿಸಲಿದ್ದಾರೆ ಅಧ್ಯಕ್ಷರಾದಂಥ ಶ್ರೀ ಮಹಾಬಲ್ ಶೆಟ್ಟಿ. ವಿಶೇಷ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡದ್ದರ ಉದ್ದೇಶ ಈಗಾಗಲೇ ಸರ್ವವಿದಿತವಾಗಿದೆ. ಪರಮಪೂಜ್ಯ ರಾಜಯೋಗಿ ಶ್ರೀ ಶ್ರೀ ಜಗದ್ಗುರು ರಮಾನಂದ ಸ್ವಾಮೀಜಿಯವರು ಅವರು ಸಮಾಧಿಸ್ಥರಾಗಿ ಇಂದಿಗೆ ಸರಿಯಾಗಿ 2 ವರ್ಷಗಳು ಸಂದು ಹೋಗಿದೆ. 23/5/2016 ಸ್ವಾಮೀಜಿಯವರು ಸಮಾಧಿಸ್ಥರಾಗಿದ್ದರು. ಪರಮಪೂಜ್ಯ ರಮಾನಂದ ಸ್ವಾಮೀಜಿಯವರ ಬಗ್ಗೆ ಈ ನಾಡಿನ ಜನತೆಯಾದಂತಹ ತಮಗೆ ಪ್ರತ್ಯೇಕವಾಗಿ ನಾವು ಉಲ್ಲೇಖಿಸಬೇಕಾದಂತಹ ಅಗತ್ಯವೇ ಇಲ್ಲ. ದೀನದಲಿತರ, ಬಡಬಗ್ಗರ, ಯಾರು ಕಷ್ಟದಲ್ಲಿ ಯಾತನೆಯಲ್ಲಿದ್ದಾರೋ ಅಂತಹ ಯಾತನೆ, ಕಷ್ಟ, ದುಃಖ ಇದಕ್ಕೆ ತಕ್ಷಣ ಪ್ರತಿಸ್ಪಂದಿಸಿ ತಾನು ಯಾವುದೇ ಸ್ಥಿತಿಯಲ್ಲಿದ್ದರೂ ಕೂಡ ಕೂಡಲೇ ಅಲ್ಲಿಗೆ ಧಾವಿಸಿ ಅವರಿಗೆ ತಮ್ಮ ಕೈಲಾದಂತಹ ಸಹಾಯವನ್ನು ಮಾಡುವುದರ ಮೂಲಕವಾಗಿ ಅವರ ನೋವನ್ನು ಶಮನ ಮಾಡುವಂತಹ ನಿಟ್ಟಿನಲ್ಲಿ ಅವರ ಬೇನೆ, ಬೇಸರಿಕೆ, ದುಗುಡ, ದುಃಖ ಇತ್ಯಾದಿಗಳನ್ನು ತಮ್ಮ ಅಮೃತ ಹಸ್ತದಿಂದ ತೊಡೆದು ಅವರ ಕಣ್ಣೀರನ್ನು ಅದೇ ಹಸ್ತದಿಂದ ಒರೆಸಿ ಅವರಿಗೆ ಶಾಂತಿ, ಸಮಾಧಾನ, ನೆಮ್ಮದಿ ತಮ್ಮ ಶುಭವಾಣಿಯ ಮೂಲಕ ನೀಡುವಂತಹ ಸ್ವಾಮೀಜಿಯವರು ಸರ್ವವಂದ್ಯರು. ಹಿಂದೂ ಸಮಾಜಕ್ಕೆ ಅನ್ಯಾಯವಾದಾಗ, ಹಿಂದೂ ಸಮಾಜಕ್ಕೆ ಆಘಾತವಾದಾಗ ಸೆಟೆದು ನಿಂತು ತಾನೊಬ್ಬ ಸನ್ಯಾಸಿ ಎಂಬುದನ್ನು ಮರೆತು ಅಂತಹ ಹಿಂದೂ ಸಮಾಜದ ಆಘಾತವನ್ನು ತಡೆದಂತಹ, ಒಂದು ಅರ್ಥದಲ್ಲಿ ಹೇಳಿದರೆ ಪರಶುರಾಮರಂತಹ ಶಕ್ತಿಯುಳ್ಳವರು ಸ್ವಾಮೀಜಿಯವರು. ಹಿಂದೂ ಸಮಾಜಕ್ಕೆ ಆದಂತಹ ಅನ್ಯಾಯಕ್ಕೆ, ಅನ್ಯಾಯದ ವಿರುದ್ಧವಾಗಿ ತೀವ್ರ ಹೋರಾಟವನ್ನು ಮಾಡುವುದರ ಮೂಲಕವಾಗಿ 10 ಹಲವು ಮಂದಿಯ ನಿಷ್ಠುರವನ್ನು ಸ್ವಾಮೀಜಿಯವರು ಪಡೆಯಬೇಕಾಯಿತು. ಕೆಲವೊಮ್ಮೆ ಅವರಿಗೆ ಬೆದರಿಕೆಯೂ ಬಂದಿತ್ತು. ಆದರೆ ಯಾವುದಕ್ಕೂ ಜಗ್ಗದೆ ಕುಗ್ಗದೆ ಸ್ವಾಮೀಜಿಯವರು ತನ್ನ ಸಿಂಹವಾಣಿಯ ಮೂಲಕವಾಗಿ, ತಮ್ಮ ಧೀರ ಗರ್ಜನೆಯ ಮೂಲಕವಾಗಿ ವೀರ ಸನ್ಯಾಸಿ ಎಂಬಂತಹ ನೆಗಳತೆಯನ್ನು ಪಡೆದವರು ನಮ್ಮ ಪರಮಪೂಜ್ಯರ ರಾಜಯೋಗಿ ಶ್ರೀ ಶ್ರೀ ರಮಾನಂದ ಶ್ರೀಗಳು. ಸ್ವಲ್ಪ ಕಾಲದ ಅನಾರೋಗ್ಯ ಅವರಿಗೆ ಕಾಡಿತ್ತು. ಸರ್ವಸಂಗ ಪರಿತ್ಯಾಗಿಯಾದಂತಹ ಸ್ವಾಮಿಗಳಿಗೆ ಅನಾರೋಗ್ಯ ಬಾಧಿಸಬಾರದಿತ್ತು. ಆದರೆ ಏನು ಮಾಡೋಣ, ಅವರ ಆಹಾರ ಕ್ರಮ, ಅವರ ನಿಷ್ಠೆ, ಅವರ ನೈಷ್ಠಿಕ ಬ್ರಹ್ಮಚರ್ಯ ಇತ್ಯಾದಿ ಇತ್ಯಾದಿಗಳಿಂದ ಅವರು ತಾವು ತೆಗೆದುಕೊಳ್ಳುವಂತಹ ಆಹಾರದ ಮೂಲಕವಾಗಿ ಶಾರೀರಿಕವಾದಂತಹ ಶಕ್ತಿ ವ್ಯತ್ಯಯವಾಗುವಂತಹ ಸ್ಥಿತಿಗೆ ತಮ್ಮ ಆರೋಗ್ಯವನ್ನು ಲೆಕ್ಕಿಸದೆ ಕೂಡ ಅವರು ಸಮಾಜ ಸೇವೆ, ಧಾರ್ಮಿಕ ಸೇವೆ, ಸಾಂಸ್ಕೃತಿಕ ಸೇವೆ ಇತ್ಯಾದಿಗಳನ್ನು ನಡೆಸಿದರು. ಈ ಒಂದು ಕ್ಷೇತ್ರವನ್ನು ಮೊದಲು ಮಂದಿರವನ್ನು ಸ್ಥಾಪಿಸಿ ಆ ಬಳಿಕ ಶ್ರೀ ಮೂಕಾಂಬಿಕಾ ಕ್ಷೇತ್ರವನ್ನು ಕೂಡ ಪ್ರತಿಷ್ಠಾಪನೆ ಮಾಡಿ ನಮ್ಮ ದಕ್ಷಿಣ ಕನ್ನಡದಲ್ಲಿ ಮಾತ್ರ ಅಲ್ಲ, ಇಡೀ ರಾಜ್ಯದಲ್ಲಿ ಅಂತಾರಾಜ್ಯವಾಗಿ ಅವರು ಖ್ಯಾತಿಯನ್ನು ಪಡೆದು ಸಮಾಜದ ನೋವಿಗೆ ಸ್ಪಂದಿಸುವಂತಹ ಒಬ್ಬ ಮಹಾನ್ ಯೋಗಿ ಅವರು. ಕೈಯಲ್ಲಿ ಯಾವುದೇ ಆರ್ಥಿಕವಾದಂತಹ ವ್ಯವಸ್ಥೆ ಇಲ್ಲದಿದ್ದರೂ ಕೂಡ ಅಂತಹ ಆರ್ಥಿಕ ಅವ್ಯವಸ್ಥೆಯನ್ನು ಕೂಡ ಲೆಕ್ಕಿಸದೆ ಬಹಳ ಕಷ್ಟಪಟ್ಟು ಅವರು ಧೈರ್ಯದಿಂದ ಮುನ್ನುಗ್ಗಿದಂತಹ ಸ್ವಾಮೀಜಿಗಳು. ಏನೂ ಇಲ್ಲದಂತಹ ಒಂದು ಬರಡು ಭೂಮಿಯಲ್ಲಿ ತಾವು ನೆಲೆ ನಿಂತು ಶ್ರೀದೇವಿಯನ್ನು ಆರಾಧಿಸಿ, ಮೂಕಾಂಬಿಕೆಯನ್ನು ಆರಾಧಿಸಿ ನಿತ್ಯವೂ ಕೂಡ ತಪಸ್ಸರಿಯಲ್ಲಿ ತೊಡಗಿದಂತಹ ಒಬ್ಬರು ಸ್ವಾಮಿಗಳು. ಯಾವುದೇ ರೀತಿಯ ಆಧುನಿಕ ಐಷಾರಾಮಗಳಿಗೆ ಬಲಿಯಾಗದೆ, ಟಿ ವಿಯನ್ನು ನೋಡದೆ, ಫೋನನ್ನು ಮುಟ್ಟದೆ, ಹಾಸಿಗೆಯಲ್ಲಿ ಮಲಗದೆ ನಿಜವಾದಂತಹ ಯೋಗಿಯೊಬ್ಬ ಹೇಗಿರಬೇಕು ಎಂಬುದನ್ನು ಮಾದರಿಯಾಗಿ ತೋರಿಸಿದವರು ನಮ್ಮ ರಮಾನಂದ ಪೂಜ್ಯರು ಶ್ರೀಗಳು. ಅವರ ಅಗಲುವಿಕೆಯಿಂದ ನಮ್ಮ ಈ ಕ್ಷೇತ್ರದವರಿಗೆ ಮಾತ್ರ ಅಲ್ಲ, ಇಡೀ ರಾಜ್ಯಕ್ಕೆ ದೊಡ್ಡ ನಷ್ಟವಾಗಿದೆ. ಕುಟುಂಬದ ಸಂಪರ್ಕವನ್ನು ಕಳೆದುಕೊಂಡು ಸನ್ಯಾಸಿಯಾಗಿದ್ದವರು ಹೇಗಿರಬೇಕು ಅದೇ ರೀತಿಯಲ್ಲಿ ಇದ್ದರೂ ಕೂಡ ಆವಾಗ ಆವಾಗ ಮತ್ತೆಯೂ ಕೂಡ ಸನ್ಯಾಸಿ ಆದರೂ ಕೂಡ ತನ್ನ ಕುಟುಂಬದ ಬಂಧುಗಳನ್ನು, ಬಳಗವನ್ನು ಶ್ರೀ ಕ್ಷೇತ್ರಕ್ಕೆ ಆಹ್ವಾನಿಸಿ ಅವರಿಗೆ ವರದ ಹಸ್ತವನ್ನು ನೀಡುತ್ತಿದ್ದಂತಹ ಮಹಾನ್ ಯೋಗಿಗಳು ಅವರು. ತಮ್ಮ ವಿಭೂತಿಯ ಮೂಲಕವಾಗಿ ಬಂದಂತಹ ಸಂಕಷ್ಟದಿಂದ ಪೀಡಿತರಾದಂತಹ ಜನರಿಗೆ ಆ ವಿಭೂತಿಯ ಮೂಲಕವಾಗಿ ಅವರು ಮನಸ್ಸಿಗೆ ಬಂದವರ ಮನಸ್ಸಿಗೆ ಆಹ್ಲಾದವನ್ನು ನೀಡಿ ಅವರನ್ನು ಕಳಿಸ್ತಾ ಇದ್ದರು. ಹಾಗಾಗಿ ಒಂದು ಅರ್ಥದಲ್ಲಿ ಯಾವ ವಿರೋಧಿಗಳನ್ನು ಕೂಡ ಕಟ್ಟಿಕೊಳ್ಳದೆ ಇದ್ದಂತಹ ಸ್ವಾಮೀಜಿಯವರು ಒಂದು ರೀತಿಯಲ್ಲಿ ಅಕಾಲದಲ್ಲಿ, ಕಾಲವಲ್ಲದ ಕಾಲದಲ್ಲಿ ಅವರು ಸಮಾಧಿಸ್ಥರಾದದ್ದು ಭಕ್ತರಿಗೆ ಮಾತ್ರ ಅಲ್ಲ, ಇಡೀ ಹಿಂದೂ ಸಮಾಜಕ್ಕೆ ಒಂದು ದೊಡ್ಡ ದುರಂತದ ಹಾಗಾಗಿತ್ತು. ಅವರು ಹೋದ ನಂತರ ನಾವೆಲ್ಲ ತುಂಬ ಬಡವಾಗಿದ್ದೇವೆ. ನಮಗೆ ಸಾಂತ್ವನ ಹೇಳುವಂತಹ ಒಬ್ಬ ವ್ಯಕ್ತಿ ಅಲ್ಲ, ಒಂದು ಶಕ್ತಿ ಅದು ಮಾಯವಾಗಿದೆ. ಅದು ಈಗ ನಮಗೆ ಅನುಭವಕ್ಕೆ ಆಗ್ತದೆ. ಇಂತಹ ಸ್ವಾಮಿಗಳು ನಡೆದಾಡಿದಂತಹ, ಯೋಗಿಗಳು ಆಶೀರ್ವಚನ ನೀಡಿದಂತಹ ಈ ಪುಣ್ಯಕ್ಷೇತ್ರವನ್ನು ಮತ್ತೊಮ್ಮೆ ಅವರ ಆಶಯದಂತೆ ಕಟ್ಟಿ ಬೆಳೆಸಬೇಕು. ಯೋಗಿಗಳು ಪರಹಂಸ ಸ್ವರೂಪಿಯಾದಂತಹ ಪರಮಪೂಜ್ಯ ಸ್ವಾಮೀಜಿಗಳು ನಡೆದಾಡಿದಂತಹ ಕ್ಷೇತ್ರವಾದ ಕಾರಣ ಅವರು ಸಮಾಧಿಯನ್ನು 5-2 ವರ್ಷವಾದಂತಹ ಇವತ್ತು ಸ್ವಾಮೀಜಿಯವರಿಂದಲೇ ಸಮಾಜಕ್ಕೆ ಮತ್ತೊಮ್ಮೆ ಯಾವ ಪರಮಪೂಜ್ಯ ರಾಜಯೋಗಿಗಳು ರಮಾನಂದ ಸ್ವಾಮೀಜಿಯವರು ಎಂತಹ ದಿವ್ಯ ಮಾರ್ಗದರ್ಶನ ನಮಗೆಲ್ಲ ಕೊಡ್ತಾ ಇದ್ದಾರೋ ಅವರ ಅನುಪಸ್ಥಿತಿಯಲ್ಲಿ ಇಲ್ಲಿ ಸನ್ನಿಹಿತರಾದಂತಹ ಪರಮ ಪೂಜನೆಯ ಸ್ವಾಮೀಜಿಯವರು ನಮಗೆ ಮುಂದೆ ಮಾರ್ಗದರ್ಶನ ನೀಡಬೇಕು ಎಂಬುದಾಗಿ ಆ ಒಂದು ಉದ್ದೇಶದಿಂದ ಈ ಮಧ್ಯಾಹ್ನದ ಹೊತ್ತು ಇನ್ನೇನು ಹೊಟ್ಟೆ ಚುರು ಅಂತ ಅನ್ನುತ್ತದೆ ಎನ್ನುವ ಮೊದಲೇ ಸ್ವಾಮೀಜಿಯವರ ಸಾಂತ್ವನದ ಮಾತುಗಳನ್ನು ನಾವು ಆಲಿಸಲಿಕ್ಕಾಗಿ ಇಲ್ಲಿ ಸೇರಿದ್ದೇವೆ. ಪರಮ ಪೂಜ್ಯ ಸ್ವಾಮೀಜಿಯವರ ಪಾದಗಳಿಗೆ ವಂದಿಸುತ್ತಾ ಮುಂದೆ ಈ ಕ್ಷೇತ್ರದ ಸರ್ವತೋಮುಖವಾದಂತಹ ಅಭಿವೃದ್ಧಿಗೆ ದುಡಿಯುವಂತಹ ಒಂದು ಸಂಕಲ್ಪವನ್ನು ಮಾಡಿಕೊಂಡು ಯಾವ ರೀತಿಯಲ್ಲಿ ಸ್ವಾಮೀಜಿಗಳು ಸ್ಪಂದಿಸ್ತಾ ಇದ್ದರೋ ಅದೇ ರೀತಿಯಲ್ಲಿ ಅವರು ಹುಟ್ಟು ಹಾಕಿದಂತಹ, ಅವರು ನಡೆದಾಡಿದಂತಹ ಈ ಕ್ಷೇತ್ರ ಅವರ ಆಶಯಕ್ಕೆ ಅನುಸಾರವಾಗಿ ಮುಂದೆ ಹೋಗಬೇಕು ಎಂಬಂತಹ ಉದ್ದೇಶದಿಂದ ಇಲ್ಲಿ ನಮ್ಮದಾದಂತಹ ಈ ಕ್ಷೇತ್ರ ಪುನರುತ್ಥಾನಕ್ಕಾಗಿ ಅಹರ್ನಿಶಿ ದುಡಿಯುವಂತಹ ಒಂದು ಸಂಕಲ್ಪವನ್ನು ನಾವೆಲ್ಲರೂ ಮಾಡಿದ್ದೇವೆ. ತಮ್ಮೆಲ್ಲರನ್ನು ಮತ್ತೊಮ್ಮೆ ಸ್ವಾಗತ. ಇದೀಗ ಬಂದಿರತಕ್ಕಂಥ ಸ್ವಾಮೀಜಿಯವರಿಗೆ ಕ್ಷೇತ್ರದ ಸಂಪ್ರದಾಯದಂತೆ ಸ್ವಾಗತ ಬಯಸುವುದು ನಮ್ಮೆಲ್ಲರ ಕರ್ತವ್ಯ. ಈಶವಿಠಲ ನಂದ ಸ್ವಾಮೀಜಿ ಇವರಿಗೆ ಕ್ಯಾಪ್ಟನ್ ನಾರಾಯಣ್ ಮಣಿಯಾಣಿ ಇವರು ಬಂದು ತುಳಸಿ ಮಾಲೆ ಫಲಪುಷ್ಪ ನೀಡಿ ಸ್ವಾಗತ ಬಯಸಬೇಕಾಗಿ ವಿನಂತಿ. ಅದೇ ರೀತಿ ಮೂಡುಬಿದಿರೆ ಕರಿಂಜೆಯ ಶ್ರೀ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿಯವರು ಬಂದಿದ್ದಾರೆ. ನಾರಾಯಣ್ ಬದಿಯಡ್ಕ ಇವರು ಬಂದು ತುಳಸಿ ಮಾಲೆ ಫಲಪುಷ್ಪ ನೀಡಿ ಗೌರವದ ಸ್ವಾಗತವನ್ನು ಬೇಕಾಗಿ ವಿನಂತಿಸ್ತಿದ್ದೇವೆ. ರಾಜೇಶ್ ವಿಚಿಲ್ ಇವರಿಗೆ ಶ್ರೀ ಮಧುಸೂದನ್ ಆಯರ್ ಇವರು ಬಂದು ಶಾಲು ಹಾಕಿ ಕ್ಷೇತ್ರದ ಗೌರವವನ್ನು ಅರ್ಪಿಸಬೇಕಾಗಿ ವಿನಂತಿ. ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಶ್ರೀ, ಅದೇ ರೀತಿ ಇನ್ನೋರು ಅತಿಥಿ ಕೊಲ್ಯ ಶಾರದೋತ್ಸವ ಸಮಿತಿಯ ಗೌರವ ಅಧ್ಯಕ್ಷರಾದ ಶ್ರೀ ಸೀತಾರಾಮ್ ಬಂಗೇರ್ ಇವರಿಗೆ, ಶ್ರೀ ಕೃಷ್ಣಮೂರ್ತಿಯವರಿಗೆ, ಶ್ರೀ असतो मा सद्गमया तमसो मा ज्योतिर्गमया मृत्योर्मा अमृतंगमया. शांति शांति शांति. ओम शांति शांति शांति. ओम शांति शांति शांति. ಒಂದು ಉದಾತ್ತವಾದಂತಹ ಚಿಂತನೆಯನ್ನು ಹೊಂದಿದ್ದಂತಹ ಶ್ರೀ ಶ್ರೀ ರಮಾನಂದ ಸ್ವಾಮೀಜಿಯವರ ಪುಣ್ಯ ಸ್ಮರಣೆಯನ್ನು ಮಾಡತಕ್ಕಂಥ ಒಂದು ಸದವಸರದಲ್ಲಿ ನಾವೆಲ್ಲರೂ ಇಲ್ಲಿ ಸೇರಿದ್ದೇವೆ. ಯಾವತ್ತೂ ಕೂಡ ಸಮಾಜ ಮರೆಯದಂತಹ ಸ್ವಾಮೀಜಿಯವರು ಕೊಲ್ಯ ರಮಾನಂದ ಸ್ವಾಮೀಜಿಯವರು. ಯಾಕಂದರೆ ಯಾರಿಗಾದರೂ ಯಾವುದಾದರೂ ಕಷ್ಟ ಸಂಕಷ್ಟ ಒದಗಿ ಬಂದರೆ ಬಹುಶಃ ಅಲ್ಲಿ ಮರುದಿವಸ ಬೆಳಗ್ಗೆ ಸ್ವಾಮೀಜಿಯವರು ಹಾಜರಿದ್ದು ಅವರನ್ನು ವಿಚಾರಿಸಿ ಅವರಿಗೆ ಬೇಕಾದಂತಹ ಒಂದು ಸಾಂತ್ವನವನ್ನು ನೀಡುವುದರ ಮೂಲಕ ಸಮಾಜದಲ್ಲಿ ಒಂದು ಹೊಸ ಚೈತನ್ಯವನ್ನು, ಯಾಕಂದರೆ ಸ್ವಾಮೀಜಿಗಳು ಹೆಚ್ಚಾಗಿ ಹೆಚ್ಚಿನ ಸ್ವಾಮೀಜಿಗಳನ್ನು ನಾವು ನೋಡ್ತೇವೆ, ಒಂದು ಅವರ ಮಠದಲ್ಲಿ ಕರೆದು ಅಥವಾ ಬೇರೆ ಬೇರೆ ರೀತಿಯಲ್ಲಿ ಅವರದೇ ಆದಂತಹ ರೀತಿಯಲ್ಲಿ ವ್ಯವಸ್ಥೆಗಳನ್ನು ಮಾಡ್ತಾರೆ. ಇವರು ಹಾಗಲ್ಲ, ಯಾರು ಕೂಡ ಎಲ್ಲಿಯಾದರೂ ಒಬ್ಬರ ಪಾಪದವರ ಮನೆಗೆ, ಇಲ್ಲಿ ಸುಳ್ಯ ಇರ್ಬೋದು ಅಥವಾ ಆಚೆ ಕಾಸರಗೋಡಿನ ಭಾಗ ಇರ್ಬೋದು, ನಮ್ಮ ಜಿಲ್ಲೆ ಎಲ್ಲಿ ಸಾಧ್ಯ ಇದೆ ಅಲ್ಲಿಗೆ ಹೋಗಿ ಅವರಿಗೆ ಕಷ್ಟಗಳಾದಾಗ ಆ ಕಷ್ಟವನ್ನು ಪರಿಹರಿಸುವ ದೃಷ್ಟಿಯಲ್ಲಿ ತನ್ನದೇ ಆದಂತಹ ಕೊಡುಗೆಯನ್ನು ನೀಡುವುದರ ಮೂಲಕ ಬಹಳ ದೊಡ್ಡದಾದಂಥ ಸ್ವಾಮೀಜಿಯವರು ಮಾಡಬಹುದಾದಂಥ ಒಂದು ಆದರ್ಶ ಗುಣವನ್ನು ಸಮಾಜಕ್ಕೆ ನೀಡಿದಂತಹ ಓರ್ವ ಯೋಗಿಯ ಒಂದು ಪುಣ್ಯ ಸ್ಮರಣೆ ಮಾಡತಕ್ಕಂತಹ ಒಂದು ಸದವಕಾಶ ನಿಜಕ್ಕೂ ಅಭೂತಪೂರ್ವ. ಒಂದು ದೊಡ್ಡದಾದಂತಹ ಒಂದು ಕ್ಷೇತ್ರವನ್ನು ಕಟ್ಟಿದ್ದಾರೆ. ನಾವು ನೋಡ್ತಾ ಇದ್ದೇವೆ ಇಲ್ಲಿ ಪ್ರತಿ ಶುಕ್ರವಾರ ಕೂಡ ತುಂಬ ಭಕ್ತರು ಇಲ್ಲಿ ಬಂದು ಸೇವೆಯನ್ನು ಮಾಡಿಸಿ ಪ್ರಸಾದವನ್ನು ಪಡೆದು ಹೋಗ್ತಾರೆ. ಆ ಸ್ವಾಮೀಜಿಯವರಿಂದ ಸಾಂತ್ವನಗೊಂಡಂತಹ ಹಲವಾರು ಭಕ್ತರು ತಮ್ಮದೇ ಆದ ರೀತಿಯ ಸೇವೆಗಳನ್ನು ಸಲ್ಲಿಸ್ತಾ ಇದ್ದಾರೆ. ಹಾಗಾಗಿ ಇಂತಹ ಒಂದು ಶ್ರೇಷ್ಠ ಸಂತರ ಒಂದು ಅವರ ಯೋಜನೆ ಏನಿತ್ತು, ಅಪೇಕ್ಷೆ ಏನಿತ್ತು, ಅದನ್ನು ಮಾಡಬೇಕು ಅನ್ನೋ ದೃಷ್ಟಿಯಿಂದ ಇವತ್ತು ಒಂದು ಎಲ್ಲ ಟ್ರಸ್ಟಿಗಳು ಸೇರಿಕೊಂಡು ಒಂದು ವಿಶೇಷವಾದಂತಹ ಆಲೋಚನೆಯನ್ನು ಮಾಡಿ ಸಮಗ್ರವಾದಂತಹ ಅಭಿವೃದ್ಧಿ, ಎಲ್ಲ ದೊಡ್ಡ ದೊಡ್ಡ ಕ್ಷೇತ್ರಗಳು ಯಾವ ರೀತಿ ಇದೆ ಅದೇ ರೀತಿಯಲ್ಲಿ ಈ ಕೊಲ್ಯ ಕ್ಷೇತ್ರ ಕೂಡ ಅದನ್ನು ಕೂಡ ಅಭಿವೃದ್ಧಿಪಡಿಸಬೇಕು, ಆ ರೀತಿ ಒಂದು ವ್ಯವಸ್ಥೆ ಆಗಬೇಕು ಅನ್ನತಕ್ಕಂತಹ ಒಂದು ಯೋಜನೆಯನ್ನು ನಮ್ಮ ಕಣ್ಣ ಮುಂದೆ ಇಟ್ಟುಕೊಂಡು ಎಲ್ಲ ಭಕ್ತರ ಸಹಕಾರದಿಂದ ಒಂದು ಭವ್ಯವಾದಂತಹ ಒಂದು ಕ್ಷೇತ್ರ ಇದಾಗಬೇಕು ಶಾಶ್ವತವಾಗಿ. ಈಗ ಮಂತ್ರಾಲಯ ಇರ್ಬೋದು ಅಥವಾ ಬೇರೆ ಬೇರೆ ರೀತಿಯ ಕ್ಷೇತ್ರಗಳಿರ್ಬೋದು, ಅಲ್ಲಿ ಸ್ವಾಮೀಜಿಯವರು ಇದ್ದಾಗ ಅಲ್ಲಿ ಯಾವ ರೀತಿಯ ಪ್ರಸಿದ್ಧಿ ಬಂತು ಅದೇ ರೀತಿಯಲ್ಲಿ ಶಾಶ್ವತವಾಗಿ ಆಚಂದ್ರ ಪರಿಹಾರಕವಾಗಿ ಇಲ್ಲಿ ಕ್ಷೇತ್ರ ಕೊಲ್ಯದಲ್ಲಿ ರಮಾನಂದ ಸ್ವಾಮೀಜಿಯವರ ಒಂದು ವೃಂದಾವನ ಏನಿದೆ ಅದಕ್ಕೂ ವಿಶೇಷವಾದಂಥ ಸಾನ್ನಿಧ್ಯ ಇದೆ. ಹಾಗೆ ಆ ಮೂಕಾಂಬಿಕೆಯ ಅನುಗ್ರಹ ನಿರಂತರವಾಗಿದೆ ಅಂತ ಹೇಳಿ ಸಹಸ್ರಾರು ಭಕ್ತರು ಹರಿದು ಬರುವ ರೀತಿಯಲ್ಲಿ ಒಂದು ವ್ಯವಸ್ಥೆಗಳನ್ನು ಮಾಡಬೇಕು ಅನ್ನತಕ್ಕಂಥ ಒಂದು ಉದ್ದೇಶ ನಮ್ಮ ಟ್ರಸ್ಟಿಗಿದೆ. ವಿಶೇಷವಾಗಿ ಪರಮ ಪೂಜ್ಯ ಸ್ವಾಮೀಜಿಗಳು ಬಹಳ ಕಷ್ಟದ ಕಾಲದಲ್ಲಿ ಒಂದು ಶಾಲೆಯನ್ನು ಇಲ್ಲಿ ನಡೆಸ್ತಾ ಇದ್ದಾರೆ. ಇವತ್ತು ನಮಗೆ ಗೊತ್ತಿದೆ ಕನ್ನಡ ಮಾಧ್ಯಮ ಶಾಲೆಗಳನ್ನು ನಡೆಸುವುದು ಕಷ್ಟ ಅಂತ. ಆದರೂ ನಾನು ಇಲ್ಲಿ ಬಂದಿರತಕ್ಕಂಥ ಎಲ್ಲ ಬಂಧುಗಳಲ್ಲಿ ವಿಜ್ಞಾಪನೆ ಮಾಡೋದು, ಆ ಶಾಲೆಯನ್ನು ಕೂಡ ನಾವು ಇನ್ನೂ ಏನು ಒಳ್ಳೆಯ ರೀತಿಯಲ್ಲಿ ಮಾಡಲಿಕ್ಕೆ ಸಾಧ್ಯತೆ ಇದೆ. ಅದಕ್ಕೆ ಈಗ ಕನ್ನಡ ಮೀಡಿಯಂ ಇರ್ಬೋದು, ಅದರ ಜೊತೆಗೆ ಇಂಗ್ಲೀಷ್ ಭಾಷೆಯನ್ನು ಒಂದನ್ನು ವಿಷಯವನ್ನು ಕೊಟ್ಟು ಒಳ್ಳೆಯ ರೀತಿಯ ವ್ಯವಸ್ಥಿತವಾದಂಥ ಒಂದು, ಯಾಕಂದರೆ ನಮ್ಮ ಸಂಸ್ಕೃತಿಗೆ ಪೂರಕವಾದಂಥ ಇವತ್ತು ಶಿಕ್ಷಣ ಸಿಗುವುದ ಸಂಸ್ಥೆಗಳೇ ಕಮ್ಮಿ ಇದೆ. ಅಂತಹ ಸಂದರ್ಭದಲ್ಲಿ ಇವತ್ತು ಈ ಒಂದು ಸಂಸ್ಕೃತಿಗೆ ಪೂರಕವಾದ ಈ ಕ್ಷೇತ್ರದ ಹತ್ತಿರದಲ್ಲಿರತಕ್ಕಂಥ ಆ ಶಾಲೆಯನ್ನು ಕೂಡ ಪುನರುಜ್ಜೀವನಗೊಳಿಸಿ ಅದಕ್ಕೆ ವಿಶೇಷವಾದಂಥ ಒತ್ತನ್ನು ಕೊಡಬೇಕು ಅನ್ನತಕ್ಕಂಥ ಒಂದು ಕಲ್ಪನೆಯನ್ನು ಕೂಡ ನಮ್ಮ ಟ್ರಸ್ಟ್ ಇಟ್ಟುಕೊಂಡಿದೆ. ಹಾಗಾಗಿ ಬಂಧುಗಳಲ್ಲಿ ಇಷ್ಟೇ ನಾವು ದೊಡ್ಡದಾದಂತಹ ಸಾಧನೆಯನ್ನು ಮಾಡ್ತೇವೆ ಅನ್ನೋ ದೃಷ್ಟಿಯಿಂದ ಅಲ್ಲ, ಈ ಸ್ವಾಮೀಜಿಯವರು ಸಮಾಜಕ್ಕೆ ನೀಡಿದಂತಹ ಅನನ್ಯವಾದ ಕೊಡುಗೆ ಏನಿದೆ ಅದನ್ನು ಸ್ಮರಿಸಿ ಆ ಮೂಲಕ ನಮ್ಮದೇ ಆದಂಥ ಸಣ್ಣ ಪ್ರಮಾಣದ ಸೇವೆಯನ್ನು ಮಾಡಬೇಕು. ಅದಕ್ಕೆ ಇಡೀ ಭಕ್ತರ ಸಹಕಾರವನ್ನು ಪಡೆಕೊಂಡು ವ್ಯವಸ್ಥಿತವಾದಂಥ ವ್ಯವಸ್ಥೆಯನ್ನು ಮಾಡಬೇಕು ಅನ್ನತಕ್ಕಂಥ ಒಂದು ಸದುದ್ದೇಶದಿಂದ ಈ ಟ್ರಸ್ಟ್ ಇಲ್ಲಿ ವ್ಯವಸ್ಥೆ ಮಾಡ್ತಾ ಇದೆ. ಎಲ್ಲ ಸಜ್ಜನ ಬಂಧುಗಳಲ್ಲಿ, ತಾಯಂದಿರಲ್ಲಿ, ಎಲ್ಲರಲ್ಲಿ ಕೂಡ ವಿಜ್ಞಾಪನೆ, ಮುಂದಿನ ದಿನಗಳಲ್ಲಿ ನಾವು ಯೋಜನೆಗಳನ್ನು ಹಾಕಿಕೊಂಡು ಪರಮಪೂಜ್ಯ ಉಭಯ ಸ್ವಾಮಿಗಳಿದ್ದಾರೆ, ಇನ್ನೂ ಸ್ವಾಮೀಜಿಗಳನ್ನು ಸೇರಿಸಿಕೊಂಡು ಅವರ ಮಾರ್ಗದರ್ಶನದಲ್ಲಿ ಈ ಕ್ಷೇತ್ರವನ್ನು ಯಾವ ರೀತಿ ಅಭಿವೃದ್ಧಿಪಡಿಸಬೇಕು, ಅವರ ಯೋಚನೆಗಳು ಏನಿತ್ತು, ಸಾಕಷ್ಟು ಸ್ವಾಮೀಜಿಗಳು ಅವರ ನಿರಂತರ ಸಂಪರ್ಕದಲ್ಲಿದ್ದರು. ವಿಶೇಷವಾಗಿ ಈಗ ಕೇಮಾರು ಸ್ವಾಮೀಜಿಗಳು ನಿರಂತರವಾದಂಥ ಸಂಪರ್ಕದಲ್ಲಿದ್ದರು. ಅವರ ಮನದ ಇಚ್ಛೆಗಳು ಏನಿತ್ತು ಎನ್ನುವುದು ಅವರಿಗೂ ಗೊತ್ತಿದೆ. ಹಾಗಾಗಿ ಅವರೆಲ್ಲರ ಮಾರ್ಗದರ್ಶನ ಆಶೀರ್ವಾದದಿಂದ ಒಂದು ಭವ್ಯವಾದಂತಹ ಕ್ಷೇತ್ರವನ್ನು, ಸಾನ್ನಿಧ್ಯವನ್ನು ನಿರ್ಮಿಸಲಿಕ್ಕೆ ವಿದ್ಯಾಕ್ಷೇತ್ರ, ಧಾರ್ಮಿಕ ಕ್ಷೇತ್ರ, ಸಾಮಾಜಿಕವಾದಂಥ ಪರಿವರ್ತನೆ ನೀಡತಕ್ಕಂಥ ಎಲ್ಲ ರೀತಿಯ ಒಂದು ಇಡೀ ಹಿಂದೂ ಸಮಾಜಕ್ಕೆ ದೊಡ್ಡದಾದಂಥ ಒಂದು ಧಾರ್ಮಿಕ ಕ್ಷೇತ್ರ ಯಾವ ರೀತಿಯಲ್ಲಿ ಇರಬೇಕು ಅನ್ನೋ ರೀತಿಯಲ್ಲಿ ನಡೆಸುವ ನಿಟ್ಟಿನಲ್ಲಿ ನಮ್ಮ ಪ್ರಾಮಾಣಿಕ ಪ್ರಯತ್ನವನ್ನು ಮಾಡಲಿಕ್ಕೆ ತಮ್ಮೆಲ್ಲರಲ್ಲಿ ಮತ್ತೊಮ್ಮೆ ವಿನಮ್ರಪೂರ್ವಕವಾಗಿ ಸಹಕಾರವನ್ನು ಯಾಚಿಸ್ತಾ ಆ ದೇವಿಯ ಆಶೀರ್ವಾದ ಹಾಗೆ ಪರಮಪೂಜ್ಯ ಸ್ವಾಮೀಜಿಗಳ ನಿರಂತರ ಸಲಹೆಗಳ ಆಶೀರ್ವಾದವನ್ನು ಬೇಡುತ್ತಾ ಮತ್ತೊಮ್ಮೆ ನಮ್ಮೆಲ್ಲರ ಒಂದು ವಿಶೇಷವಾಗಿ ಸಮಾಜಕ್ಕೆ ಕೊಡುಗೆ ನೀಡಿದಂಥ ಪರಮಪೂಜ್ಯ ವೃಂದಾವನಸ್ಥ ಶ್ರೀ ರಮಾನಂದ ಸ್ವಾಮೀಜಿಯವರ ಪುಣ್ಯ ಸ್ಮರಣೆಯನ್ನು ಮಾಡುತ್ತಾ ಅವರ ಅಡಿದಾವರಗಳಿಗೆ ನಮಿಸುತ್ತಾ ನನ್ನ ಮಾತುಗಳಿಂದ ವಿರಮಿಸುತ್ತೇನೆ. ಸ್ವಾಮೀಜಿನ ಈ ಒಂಜಿ ಎಂಚಿನ ಚಿಂತನೆಲುಲ್ಲನ ಅವು ಜನ ಸಮಾಜಗೂ ತಿಕ್ಕುನ ಲೆಕ್ಕಾವಡು. ಬಹುಶಃ ಏನು ಏಪಲ ಇತ್ಯಾತಿ ಏನು ಪಂಡೆ ತಾನು ಕಷ್ಟೊಡಿತ್ತು ದಾಂಡಲ, ತಾನು ಏತು ಬಂಗೊಡಿತ್ತು ದಾಂಡಲ, ತಂಡ ಇಜ್ಜಿಂದಾಂಡಲ ಬೇತೆಗಳ್ಳ ದೆತೊಂದು ಒಂಜಿ ಬಡವರೆಗೆ ದಾನ ಮಲ್ಪುನ ಅಂಚಿತ್ತಿನ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಏಕೈಕ ಸ್ವಾಮೀಜಿ ಬನ್ನಾಗ ಒಂಜಿ ರಮಾನಂದ ಸ್ವಾಮೀಜಿ ಮಾತ್ರ ಎಂಕೆ ಎಂಕ್ ತೆರಿದಿನ ಒಟ್ಟೆ ಯಾನು ತೂತಿನ ಒಟ್ಟೆ ಎಂಕ್ ಇತ್ತೆಲ್ಲ ನೆನಪುಂಡು. ಎಂಕುಲು ಎಸ್ ಇ ಝಡ್ದ ಹೋರಾಟಕ್ಕೆ ಬಂದಾಗ ಆರು ಯಾನ್ ಬರ್ ಯಾನ್ ಲೇಯ್ದಿನಾರಿನ ಬರಲೆಂದು ಲೇತದ್ದು ಮಧ್ಯಾಹ್ನ ಮಸ್ತ್ ಪೊರ್ತಾತಂಡು ಡ್ರೈವರ್ಲ ಇತ್ತೇರು ಮೂಲು ಬರೋದು ಇತ್ತೇರು ಒಡೆ ಪೋತೇರು ಗೊತ್ತುಜ್ಜಿತ್ತೆ ಆರು ಲೇತದ್ದು ಏನನ್ ಲೇತದ್ದು ಗಾಡಿಡು ಕುಲ್ಲಾದು ಎಂಕ್ ಅಲೆ ಪತ್ತೊಂಬತ್ತು ಅಲೆ ಕೊಡ್ತೇರು ಇರು ಬಡ ಪುಣತ ಇರು ಅಲೆ ಬರಲೆ ಮಾಡದು ಎಂಕ್ ಆತ ಒಂಜಿ ಎಡ್ಡೆ ಚಿಂತನೆ ಒಂಜಿ ಒಂಜಿ ಏರ್ಲ ಬಡ ಉಡುಪರೆ ಬಲ್ಲಿ ಒಂಜಿ ಸಾಧು ಸಂತೇರ್ನ ಒಂಜಿ ಪೂರ್ಣತ್ವದ ಒಂಜಿ ನಡೆ ನುಡಿ ಪೂರಲ ಎಡ್ಡೆ ತಿನ್ನದ ನಾವು ರಮಾನಂದ ಸ್ವಾಮೀಜಿನ ಎಂಕ್ಲ ರೇಗ್ಲ ಏಪಲಾರು ಪಣೊಂತೇರೆ ನಾನು ಎನ್ನ ಮೆಗ್ಗೆ ಮೆಗ್ಗೆ ಪಣೊಂದುತ್ತೇರೆ ಆರು ಪಾಪ ಐಕ್ ರಡ್ಮೂಜಿ ಸಾಮ್ಯತೆ ಉಂಡು ಒಂಜೆಂಚಿನವನ್ನಾಗ ಆರ್ಲ ಮುಖಾಂಬಿಕೆನ ಆರಾಧಕೆ ಯಾನ್ಲ ಮುಖಾಂಬಿಕೆನ ಆರಾಧಕೆ ಯಾನ್ಲ ಕೊಡಚಾದ್ರಿದ ಚಿತ್ರಮೂಲೊಡ್ದು ಬಿದಾರ್ದಿನಿ ಆರ್ಲ ಕೊಡಚಾದ್ರಿದ ಚಿತ್ರಮೂಲೊಡ್ದು ಬಿದಾರ್ದಿನಿ ಆಯನಿರ್ದವರ ಎಂಕ್ ಮಸ್ತ್ ಎನ್ನ ಮಸ್ತ್ ಮೋಕೆದ ಸ್ವಾಮೀಜಿ ಈ ಒಂಜಿ ಕ್ಷೇತ್ರಗೂ ವಾರ್ ಏಪಲ್ಲೆತ್ತುಂಡಲ ಯಾನ್ ಖಂಡಿತವಾದ ನಿಗಲ್ನೊಟ್ಟು ಉಲ್ಲೆ ಪನ್ಪಿನ ಪಾತಿರವನ್ನು ಪಂಡದು ಎಡ್ಡೆ ಕೆಲಸ ಧರ್ಮದ ಕೆಲಸ ನಿಗಲ್ನೊಟ್ಟು ಏನು ಉಲ್ಲೆ ಈ ಟ್ರಸ್ಟ್ ಒಂಜಿ ಎಡ್ಡೆ ತಾದಿಗೆ ಪೋಪುಣು ದಂಡ ನಿಕಲು ಏಪಲ ಲೆಪ್ಪುಲೆ ಏತು ಪುರ್ಸೋದು ಜಿಲ್ಲೆ ಯಾನ್ ಬರ್ಪೆ ಸ್ವಾಮೀಜಿನ ಮಟ್ಟಿಗೆ ಪಂಡದು ಈ ಕಾರ್ಯಕ್ರಮ ದುಮ್ಮುಕೊನಲ್ಲೇ ಈ ಶಾಲೆ ಮಂತೊಂದುಲ್ಲೇರು ಇನಿ ಕೃಷ್ಣಮೂರ್ತಿಯರು ಪಂಡೇರು ಕನ್ನಡ ಶಾಲೆಯಲ್ಲಿ ಮುಚ್ಚೊಂದುಲ್ಲ ಇನ್ನು ಎತೋ ಕಡೆಟಿ ಅನ್ ಪನ್ಪೆ ಇನಿ ಕನ್ನಡ ಶಾಲೆ ಮುಚ್ಚಿಂಡ ನಮ್ಮ ಸಂಸ್ಕೃತಿ ಮುಚ್ಚಿನ ಲೆಕ್ಕ. ನಮ್ಮ ಗುರುಕುಲ ಮಾದರಿದ ಶಿಕ್ಷಣ ವ್ಯವಸ್ಥೆ ಇತ್ತನು. ಬ್ರಿಟಿಷ್ ಅಧಿಕಾರಿಯವರಿಗೇನುವೆ ನಮ್ಮ ಭಾರತನು ಗುಲಾಮಗಿರಿಗೆ ಪಾಡೋಡ ದಾದ ಮಲ್ಪೋಡು ದಾಲ ಮಲ್ಪೋಡ್ಚಿ ಆವೆ ಒಂಜಿ ಅವಲೊಂಜಿ ಗುರುಕುಲ ಮಾದರಿದ ಶಿಕ್ಷಣ ವ್ಯವಸ್ಥೆ ಉಂಟು ಅವೇನೆ ಹಾಳು ಮಲ್ಪಲೆ ಅದಕ್ಕೆ ಭಾರತ ತನ್ನಾತನೆ ಗುಲಾಮಗಿರಿ ಬೂರುಂಡು ಮನ್ಪೆ ಐಡು ಬೊಕ್ಕ ಈ ಇಂಗ್ಲೀಷ್ ಶಿಕ್ಷಣ ಮೆಕಾಲೆ ಪದ್ಧತಿ ಬರ್ತದೆ ನಮ್ಮ ಗುಲಾಮಗಿರಿಗೆ ಪೋಯ ಐದು ಬೊಕ್ಕ ಒಂತಾಂಡಲ ನಮ್ಮನ ಸಂಸ್ಕೃತಿ ಒರಿದು ಅಂಡ ಅವು ಕನ್ನಡ ಶಾಲೆಯಲ್ಲಿ ಹಿಡ್ದು ಇನಿ ಕನ್ನಡ ಶಾಲೆ ಮುಚ್ಚೊಂದುಂಡು ನಂಕೊಂಜಿ ಮರಳು ಬತ್ತದುಂಡು ಮಾತ ಜನಕ್ಲೆಗ್ ದಾದ ಪನ್ನಾಗ ನಮ್ಮ ಜೋಕ್ಲೇನ್ ಪೂರ ಇಂಗ್ಲೀಷ್ ಮೀಡಿಯಂ ಕಡಪುಂಡು ಅಮೇರಿಕೋ ಕಡಪುಂಡ ಬಾರಿ ಮಲ್ಲ ಸಾಧನೆ ಎಂದು ಮಂಡದು ಐಕುಲ ಅಮೇರಿಕೋರ್ದು ಬರ್ಪಿನಿ ಏಪವನ್ನಾಗ ಮೂಲ ಅಮ್ಮೆ ಸೈತಿ ಒಕ್ಕ ಫೋನ್ ಬೋಣದನ ಅಮ್ಮೇರು ಸೈತ್ಯರ ಮಣಿಪಾಲ ಹೋಗೊಂದು ದೀಲೆ ನನ್ನ ಟಿಕೆಟ್ ಮಲ್ಪೆ ಅಂದೆ ಪೊತ್ತಾರನೇ ಬರ್ಪಿನಿ ನಮ್ಮ ಸಂಸ್ಕೃತಿ ಎಂದು ಗ್ರಹಿತು ಅಂದ. ಇನಿ ಕನ್ನಡ ಶಾಲೆಯಲ್ಲಿ ಮುಚ್ಚೊಂದಿಲ್ಲ ತುಲೆ ಕನ್ನಡ ಶಾಲೆಲೆಡು ಎಂಚ ಜೋಕುಲೊಂಜಿ ಶಿಕ್ಷಣದ ವ್ಯವಸ್ಥೆ ತುಲೆ ಇಂಗ್ಲೀಷ್ದ ವ್ಯವಸ್ಥೆ ತುಲೆ ಇಂಗ್ಲೀಷ್ ಮೀಡಿಯಮ್ದ ಇನಿ ಕಾಂಡೆ ತುಲೆ ಒಂಜಿ ಕನ್ನಡ ಮೀಡಿಯಮ್ದ ಮಾಬಲನರ ಕೇನ್ನೆ ಅಗಲು ಹಿರಿಯರ್ನಗುಲು ನಮಕ್ಕಾತ ಬಂಗ ಬೈಜ್ಜಿ ಅರೇಡ್ದಲ್ಲ ದುಂಬುದಾಗಲು ಮಸ್ತ್ ಬಂಗ ಬತ್ತಿಪ್ಪೇರು ಹಿರಿಯರು ಕನ್ನಡ ಶಾಲೆಯಲ್ಲೇ ಪೋಪಿನ ಜೋಕುಲು ಕಾಂಡೆ ಬೊಲ್ಪು ಪೆತ್ತ ಕೈ ಕಂಜಿ ಕಟ್ಟದು ಬಿಜಕ್ರ ಕಾಣತ್ತದು ಒಂಜಿ ಒಂಜಿ ಆತ ದತ್ತದು ಪೆತ್ತ ಕೈ ಕಂಜಿಲೆಗ್ ಪೂರ ಗುಡ್ಡೆಗೆ ಬುಡ್ದು ಎಡ್ಮ ಮೈಲು 10 ಮೈಲು ನಡತ್ತದ ಕನ್ನಡ ಶಾಲೆಗೆ ಪೋಂದುತ್ತೇರು ಒಂದು ಜೀವನ ಶಿಕ್ಷಣ ಪದ್ಧತಿ ಅವಲಿತ್ತು. ಇರಿ ಇಂಗ್ಲೀಷ್ ಮೀಡಿಯಮ್ದ ಜೋಕ್ಲೆ ಅಂತೂಲೆ ಕಾಂಡೆ ಬೊಲ್ಪು ಲಕ್ಕ ಓಡು ಕೂಲಿ ದೆಕ್ಕ ಓಡು ಅಂಗಿ ಕುಂಟು ಶೂ ಟೈ ಪೂರ ಪಾಡ್ದು ಅಪ್ಪೆ ಮೆಲ್ಲ ಚೀಲ ಅವನು ಪತ್ತೊಂದು ಆಮೇಲೆ ರೋಡ್ ಸೈಡ್ ಉಂಟು ಅಲ್ಲ ಇಲ್ಲದ ಬಾಕಿಲ್ಗೆ ಒಂಜಿ ವೆಹಿಕಲ್ ಬತ್ತಂಡಲ್ಲ ಆ ಬಾಲೆನೂ ಕೊಡು ಪೋಣ ಅಂದ್ ಮಾಡದು. ವಾ ಆ ಜೋಕ್ಲೆಗೆ ವಾ ಆತ್ಮಶಕ್ತಿ ಉಂಡು ಆ ಜೋಕ್ಲೆ ತಾಕದ್ದಾದ ಉಂಡು ಎಲ್ಲ ಆ ಜೋಕುಲು ಕೇವಲ ಒಂಜಿ ಸರ್ಟಿಫಿಕೇಟ್ ಮಾರ್ಕ್ ಒಂದು ಬುಂಡು ನನದಾಲ ಆ ಜೋಕುಲು ಎಲ್ಲ ಒಂಜಿ 2% ಕಮ್ಮಿ ಬತ್ತಂಡ ಒಂಜಿ 4% ಕಮ್ಮಿ ಬತ್ತಂಡ ಮನದನೆ ಐಕಲ್ಗೂ ಎಲ್ದು ಐಕ್ಲೆ ಧೈರ್ಯ ನಿಜ್ಜೆ ಐಕ್ಲೆ ತುರೇನು ತಮಾಷೆಗೆ ಏನು ಪನ್ಪಿನಿ ಕನ್ನಡ ಮೀಡಿಯಂ ಬಕ್ಕ ಇಂಗ್ಲೀಷ್ ಮೀಡಿಯಂ ಒಂತೆ ಅಂಡಲ ಕನ್ನಡ ಮೀಡಿಯಂದಾಗಲೇ ಧೈರ್ಯಪ್ಪು ಒಂಜಿ ಬಾಲೆ ಕನ್ನಡ ಮೀಡಿಯಂ ಪೋಪುಂಡು ಒಂಜಿ ಬಾಲೆ ಇಂಗ್ಲೀಷ್ ಮೀಡಿಯಂ ಪೋಪುಂಡು ತುಲೆ ಜೀವನೊಡೆಯರ್ ರ್ಯಾಂಕ್ ಜೀವನೊಡೆಯರ್ ಫಸ್ಟ್ ಕ್ಲಾಸ್ ತುಲೆ ಆ ಬಾಲೆ ಇಂಗ್ಲೀಷ್ ಮೀಡಿಯಂ ಪೋಪಿನ ಬಾಲೆಗೆ ಅಮ್ಮೆ ಪನ್ಪೆ ಫೀಸ್ ಕಟ್ಟದೆ ತುಲ 72 ಪೊಡು ಈ ಬಾಲೆಗೆ ಮೂಜಿನೇ ಕ್ಲಾಸ್ ಇರ್ತಿಂದೆ 72 ಮಂದಿ B P sugar ಶುರುವಾರ ಶುರುವಾಡ ಐಕ್ ಐಕ್ ಮೂಜಿನೇ ಕ್ಲಾಸ್ ಟೆನ್ಷನ್ ಅವೇನು ಬೊಕ್ಕ ಸೈಕೆಡ್ ಇತ್ತೆ ತುಲೆ ಮಲ್ಲ ಮಲ್ಲ ಶಾಲೆಯಲ್ಲಿ English medium D ಅಂತ ತೂತೇನು ಅವಳೊಂಜಿ ಡಾಕ್ಟ್ರ್ ಕನ್ಸಲ್ಟ್ ಮಲ್ಪೇರು ಸೈಕೆಟ್ರಿಕ್ ಡಾಕ್ಟ್ರ್ ಬತ್ತದು ಜೋಕ್ಲೆ ಕೌನ್ಸಿಲಿಂಗ್ ಮಲ್ಪನ ಒಂಜಿ ವ್ಯವಸ್ಥೆಯಲ್ಲಿ ಬರೋಲ್ಲ ದೇನ ಜೋಕ್ಲೆಗೆ ಆತು ಒತ್ತಡ ಉಂಡು ಐಕ್ಲೆ ಕನ್ನಡ ಮೀಡಿಯಮ್ದ ಎಲ್ಲೆ ತುಲೆ ಆಯ್ಗ ವಾ ಮಂಡೆ ವೆಚ್ಚಲಜ್ಜಿ ವಾ ಪೀಸ್ ಲಜ್ಜಿ ವಾ ಸ್ಕೂ ಟ್ಯೂಷನ್ ಲಜ್ಜಿ ಪುರ್ಸೊತಾಂಡ ಪೋಯೆ ಪುರ್ಸೊತಾಜಿರ ಮನ್ಪದೆ ಇಲ್ಲ ಫೇಲ್ ಜೀವನಡಿಯರ್ ಪಾಸ್ ತುಲೆ ಇಂಗ್ಲೀಷ್ ಮೀಡಿಯಮ್ದೆ 2% ಕಮ್ಮಿ ಬತ್ತೇಂದು ಇಲ್ಲಡೆ ಪೋರೆ ಪೋಡಿಗೆ ಅಮ್ಮೆ ಹಾಕುವೇನೋ ಮಾಡೋದು ದಾದಾ ಅಲ್ಪ ಗುವೆಲ್ಲ ಇಪ್ಪುಗಂದ ಆ ಬಾಲೆ ಗುಡ್ಡೆ ಪೋಂಡು ಇಂಬೆ ಕನ್ನಡ ಮೀಡಿಯದ ಅವೇನೇ ನಾಡೊಂದು ಪೋಯೆ ಇಂಬೆ ಲೈಪರ ಲೈಪರನಾಗ ಕೇಂಡೆ the ಲೈಪುವ ದ್ಯಾಗ ಬಂದಾಗ ಅವು 2% ಕಮ್ಮಿ ಉಂಡು ಅಮ್ಮೇರ ಹಾಕುವೆ ರೈಕ್ ಸೈಕ ಅಂದ ಇಂಬೆ ಕೇನ್ವೆ ಪೇಯ್ಲಾತೀನಿ ನಿಂಗೆ ಮಂಡೆ ಸರಿ ನಿಕ್ ಈ ಸಾಹಿತ್ಯ ಬೊಕ್ಕ ಕೂಡ ಪುಟ್ಟು ಜನ ಕೂಡ K G class ಕಲ್ಪನ ಐದು ನಿಂಗೆ ಒಂಜಿ ವರ್ಷ ಹೆಚ್ಚ ಕಲ್ತಂಡ ಪೂಜೆಗೆ ಒಂದು ರ್ಯಾಂಕ್ ದಾಗಲೇ ಬರ್ಬಿ ಪೇಯ್ಲಾತಿನಾಗಲೇ ಬರ್ಬಿ ಜೀವನೋಡು ಪಾಸ್ ಏರು ಅವೆಂತು ಓಡು ನಮ್ಮ ನಮಕ್ಕೊಂಜಿ ಮಲ್ಲ ಮರಳು ಬರ್ತದನೆ ಇಂಗ್ಲೀಷ್ ಮೀಡಿಯಮ್ದ ಉನೇನು ಬುಡ್ದು ನಮ್ಮ ಜೋಕ್ಲೈನ್ ಪೂರ ಕನ್ನಡ ಮೀಡಿಯಂ ಕಡಪುರ ಕನ್ನಡ ಮೀಡಿಯಂ ನಮ್ಮ ಕನ್ನಡ ಮೀಡಿಯಂ ವೇದಿಕೆ ಭಾಷಣ ಮಲ್ತನ ಮಾತ್ರ ಯಾ ಅಂದು ಮರಣೆ ಒಂಜಿ ಕನ್ನಡ ಪನ ಪಬ್ಲಿಕ್ ಅಂಡ್ ಬರ್ಬೋಡ್ಚಿ ಎಂಕಲ್ಲ ಮರಣೆ ಕನ್ನಡ ಮೀಡಿಯಮ್ದ ಒಂಜಿ ಮಲ್ಲ ವಾರ್ಷಿಕೋತ್ಸವ ಎತ್ತೇರು ಯಾನೋಳು ಆರು ಭಾರಿ ಪ್ರಸ್ತಾವನೆ ಇಡಬಂಡೇರು ಕನ್ನಡ ಮೀಡಿಯಂ ಒರಿಯೋಡು ನಿಗಲ ಸಾಲೆದ ಜೋಕ್ಲಿ ಸಾಲೆ ಎಂಕಲ ಸಾಲೆಗ್ ನಿಗಲ ಜೋಕ್ಲೇನು ಕಡಪುಡೋಡು ಬಂಡೇರು ಯಾನ್ ಮೆಲ್ಲ ಆರ್ನ ಪೊಡಿಂಜಡಲ್ಲ ಎತ್ತಿಕೆಂಡೆ ಎಡ್ಮಿಸಸ್ಡ ಈರ್ನ ಪುಲ್ಯಲ್ಲಿ ಓಡೆ ಪೋಪಿನಿ ಇದು ಎನ್ನ ರಡ್ಡಲ ಇಂಗ್ಲೀಷ್ ಮೀಡಿಯಮ್ಗೆ ಹೋಪಿನಿ ಲಯನ್ಸ್ ಕ್ಲಬ್ ಉಂಚೆ ಒರ್ಪುಣತ್ ನಮನ ಜೋಕ್ಲೆ ಕನ್ನಡ ಶಾಲೆಯ ಕಡಪುಣಂಚಿತ್ತಿನ ಈ ವ್ಯವಸ್ಥೆಯನ್ನು ಮನ್ಪೋಡು ನಮ್ಮ ಸಂಸ್ಕೃತಿ ಒರಿಪುಣಂಚಿತ್ತಿನ ಮಲ್ಲ ಬೇಲೇನು ಮನ್ಪ್ಲೆ English medium board, English is international language ಖಂಡಿತ board. And ಸಂಸ್ಕೃತಿ ನಮ್ಮ ಕನ್ನಡ ಸಂಸ್ಕೃತಿ ನಮ್ಮ ತುಳು ಉಪ್ಪುನಂಚಿತ್ತಿನ ಒಂಜಿ ವ್ಯವಸ್ಥೆಯನ್ನು ಮನ್ಪ್ಲೆ ಆ ಒಂಜಿ ಶಾಲೆಲ ಅಭಿವೃದ್ಧಿ ಆವಡು ಕುಡೊಂಜಿ ಅನ್ಪನ್ಪಿನ ಏನವನ್ನ ನಮ್ಮ ಈ ಕೇವಲ ಶಿಕ್ಷಣ ಜೋಕ್ಲೆಗ್ ಒಂಜಿ ಆಧ್ಯಾತ್ಮ ಶಿಕ್ಷಣ ದೇಶ ಪ್ರೇಮ ಬರ್ಪಿನ ಶಿಕ್ಷಣವನ್ನು ಕೊರ್ಲೆ ಇನಿ ತುಲೆ ಇನಿ ಎದುರುಡು ಮೂಲೊಂಜಿ ಫ್ರೂಟ್ಸ್ ದಿಯೇರು ಆ ಫ್ರೂಟ್ಸ್ ದಿಯೇರು ಆ ಫ್ರೂಟ್ಸ್ದ ಪಿರಾವು ಒಂಜಿ ಏತಮಲ್ಲ ತಪಸ್ಸು ಉಂಡು ತುಲೆ ನಂಗೆ ಅವು ಗೊತ್ತಾಪುಜಿ. ಇನಿ ನಮ್ಮ I T B T ಅಭಿವೃದ್ಧಿ ಆಯಿನ ಪಲೆ ಅತಂದ ನನ್ನ ಮಾತು I A S I P S ಕಲ್ತಿನ ಪಲೆ ದೇಶದ ಅಭಿವೃದ್ಧಿ ಆಪುಜಿ. ಇನಿ ತುಲೆ ಆ ಫ್ರೂಟ್ಸ್ದ ಪಿರಾವು ಒಂಜಿ ತಪಸ್ಸುಂಡು ಏರ್ನ ರೈತನ ತಪಸ್ಸುಂಡು. ಕೃಷಿ ನಮ್ಮ ಸಂಸ್ಕೃತಿ. ಇನಿ ನಮ್ಮ I T B ಟಿದ ನೇಪೊಟ್ಟು ಈ ಕೃಷಿ ನಮ್ಮ ಬುಡೊಂದಿಲ್ಲ. ನಮ್ಮ ಜೋಕ್ಲೆನ್ ಕೇವಲ I T B T engineering P H D ಒಂದು ಮಾತ್ರ ಮಲ್ಪುನತ್ತು ಕೃಷಿಕ್ಲ ತೊಡಗಿಸಾಲೆ ದೇಪನ್ನಾಗ ಕೃಷಿ ಭಾರಿ ಮುಖ್ಯವಾಯಿನ. ನಮಕ್ ಮೊಬೈಲ್ದ ಚಿಪ್ಪುಡು ಕಂಪ್ಯೂಟರ್ ಚಿಪ್ಪುಡು ಬಂಜಿದಿಂಜಿ ನುಪ್ಪುಡು ಬಂಜಿದಿಂಜು ನಂಗೆ ನುಪ್ಪಾಂಡ ಮಾತ್ರ ನಂಗೆ ಬಂಜಿದಿಂಜಾರ ಸಾಧ್ಯ ಉಂಡು. ನಮ್ಮ ಎನ್ನೋನು ಎಂಜಿನ ಬನ್ನಾಗ ನಂಗೆ ಇತ್ತ ಇನಿ ರೋಲ್ ಮಾಡೆಲ್ ಪುರ ಪಿಕ್ಚರ್ ಆ್ಯಕ್ಟರ್ನಗಲು ಕ್ರಿಕೆಟ್ ಪ್ಲೇಯರ್ನಗಲು ನಿಜವಾದ ನಮ್ಮ ದೇಶದ ರೋಲ್ ಮಾಡೆಲ್ ಏರ್ಪನ ರೈತರು ಕೃಷಿಕರು ಅಗುಲ್ ನಂಗೆ ರೋಲ್ ಮಾಡೆಲ್ ಅವಳು ನಂಗೆ ಅಗುಲ್ ಪೊರ್ಲುದೊಜ್ಜೇರು ದೇಪನ್ನ ಅಗುಲ್ ಕೆಸರು ಉಪ್ಪು ಇರ್ತುಲೆ ಮೀಡಿ ಕೆಸರು ಉಪ್ಪುಂಡು ನಮ್ಮೊಂಜಿ ಮೇಕಪ್ದ ಪ್ರಪಂಚ ಉಪ್ಪು ನಂಗೆ ನಂಗೆ ಮೇಕಪ್ ಇತ್ತಿನ ಮಾತ್ರ ನಂಗೆ ಪ್ರಪಂಚ ಮೇಕಪ್ ಇಜ್ಜಿಂದ ನಾಪುಜಿ ನಂಗೆ ಮೇಕಪ್ ನಂಗೆ ಪೊರ್ಲುದೋಜಿನ ಒರ್ತಿ ಪಿಕ್ಚರ್ ಆಕ್ಟೇನು ಮದ್ಮೆಗೆ ಬೊಂಬಾಯಿಲೆ ತಂದು ಪೋಯ್ ಆಲ್ ಮೇನ್ ಗಾರ್ಡನ್ ಕುದೊಂದು ಅಲ್ಗೆ ಮೇ ಪಂಡ ಆಲ್ ಪಂಡಲ್ಗೆ ಹೆಚ್ಚಿನ ಪತೊಂಬಲ್ಲೆ ಬಣ್ಣದು ಮೋಲ್ ಮೇ ಮಾಲ್ ಪೋದು ಬನ್ನಾಗ ಜೋರು ಬರ್ಸ ಬತ್ತನು ಮೇ ಗೊತ್ತುಜಿ ಮೇ ಪಿದಾಯಿ ಬತ್ತಿ ಬೇಂಚಿಡಲ್ಲ ಕುಲ್ಲಾದಿ ಬೋತಿನ ಅಲ್ಲ ಕೇಂಡೆಗೆ ನೆಟ್ಟೆಯನ್ನು ಬುಡೇದಿ ಹೊರ್ತಿ ಕುದೊಂದುತ್ತಲ್ಲ ಮಾರೆ ಓಡೆ ಬೋಯ್ ಅಲ್ಲಿಗೆ ಎಂಡೆಗೆ ಯಾನೇ ಒಂಡಲ್ಗೆ ಇತಿ ಹತ್ತು ಮಾರ ಇದೆ ಎಂದು ಬೊಕ್ಕ ಬಣ್ಣ ದಾದ ಬಣ್ಣ ಬರ್ಸ ಬತ್ತದ ಮೋಲ ಮೇಕಪ್ ಹೋದು ಮೇ ಬುಡೇದಿ ನನಗೆ ಗುರ್ತಾತ ಮೇ ಮೇಕಪ್ ಬುಡೇದು ಹೋಗ್ತೀನಿ ಮೇ ಒಂಜಿ ಮೇಕಪ್ದ ಪ್ರಪಂಚ ಅವೇ ರೈತ ಅಂತುಲೆ ಕಂಡೊಡುಪ್ಪುಯೆ ಆಯ್ ಮೀ ಇಡೀ ಆಯನ ಕೆಸರಿಪ್ಪುನು ಆಯನ ಮೇಲಿಗೆ ಬರ್ಸಬೂರ್ನ ಆಯನ ನಿಜ ಮೋನೆ ದಾದನ್ ಬಂದು ಗೊತ್ತಾಪುನು ಮೇಕಪ್ದಾಯಗ ಬರ್ಸಬೂರ್ನ ದಾದನ್ ಗೊತ್ತಾಪ ನೈಜತೆಡ್ ಬದುಕಲೆ. ನಮ್ಮ ಕೃಷಿಕಿಡಿ ಏತೊಂಜಿ ಚಿಂತನೆ ಉಂಡು ತುಲೆ ಕಡೆಯತ್ತ ಪಾತ್ರ ಬಂದು ಉಂತಾವನ ಪ್ರಯತ್ನ ಅನ್ಪೇನೆ ಏನನ್ನು ಇಂಚೆನೊಂಜಿ ಆಶೀರ್ವಚನ ಲೆತ್ತುತ್ತೇರು ಮಧ್ಯಾಹ್ನ ದುಮ್ನಾನಿ ಬಯ್ಯನಾಗ ದುಮ್ನಾನಿ ಬಯ್ಯನಾಗ ಒಂಜಿ 75 80 ವರ್ಷ ಪ್ರಾಯದ ಅಪ್ಪೆ ಹಿಂಗೆ ಫೋನ್ ಮಂತೀರು ಅಜ್ಜಿ ಸ್ವಾಮಿಲೆ ಹೆಂಗಲ್ಲ ಊರು ಬರೋಂದಿಲ್ಲ ಅವ್ರಿಗೆ ಎಲ್ಲ ಮಧ್ಯಾಹ್ನಾಗ ಅಂದು ಬರೋಂದಿಲ್ಲ ಆಶೀರ್ವಚನ ಸ್ವಾಮಿಲೆ ಆತು ದೂರ ಬರ್ಪಿನತೆ ಈರು ಈರೊಂಜಿ ಬೇಲೆ ಮಲ್ಪಲೆ ಎಂಗ್ಲು ಬಡವೇರು ಕೃಷಿಕೇರು ದಾಲ ಹೆಚ್ಚಿಗೆ ದಾಲ ಅಜ್ಜಿ ಈರು ಖಾಲಿ ಬಜಿ ಬಂಜಿಡು ಪೋಪಿನ ಸಮತ್ ಒಂಜಿ ಒನಸ್ ಮಂತದ ಭಿಕ್ಷೆ ದೇತೊಂದು ಬೋಡೆ ಎಂಕಲ್ನ ಇಲ್ಲಾಡು ಬಂಡೆ ಹಿಂಗೆ ಭಾರಿ ಖುಷಿ ಅಣ್ಣ ಹಿಂಗೆ ದಾಲಜ್ಜಿ ನುಪ್ಪು ಸಾರು ಖಾಲಿ ಹೆಚ್ಚಿಗೆ ದಾಲ ಮಲ್ಪುಜಿ ಬಂಡೆ ಏನ ಲೆತ್ತಿರು ಲೆತ್ತದು ಏನ ಕೈ ಪುರ ದೆಕ್ಕಯ್ಯರು ಇರಪಾಡಿರು ತುಲೆ ಎಂಚಿನ ಚಿಂತನೆ ಎನ್ನ ಜೀವನದ ಹೃದಯ ಸ್ಪರ್ಶಿ ಘಟನೆ ಒಂದು ಕೈ ದೆಕ್ಕಯ್ಯರು ಕೈ ದೆಕ್ಕಾದ ಇರಪಾಡಿಯರು ಇರಪಾಡಿನಾಗ ಅಕ್ಕೆ ಪಂಡೇರು ಸ್ವಾಮಿಲೆ ತೂಲೆ ಒಂದು ಇರವೆ ಒಂದು ದಾದೆ ಗೊತ್ತುಂಡೆ ಎಂದು ಒಂದು ಪಚ್ಚೆ ಕಲರ್ ಅವೇ ಒಂದು ದಾದ ಗೊತ್ತುಂಡೆ ಇರೇಗ ನಮ್ಮ ರಾಷ್ಟ್ರಧ್ವಜದ ಪಚ್ಚದ ಸಂಕೇತ ಅವೇ ಅಂಡೇರು ಭಾರಿ ಖುಷಿಯೇ ಎಂಕ್ ಮಧ್ಯಗ ಬೊಳಂತೆ ನುಪ್ಪು ಅಡಿಯರು ಸ್ವಾಮಿಲೆ ಒಂದು ಬೊಳಂತೆ ಒಂದು ತುಲೆ ಬೊಲ್ದಾವೆ ಒಂದು ನಮ್ಮ ರಾಷ್ಟ್ರಧ್ವಜದ ಬೊಲ್ದುದ ಸಂಕೇತ ಅವೇ ಅಂಡೆ ಮಧ್ಯ ಸಾಂಬಾರ್ ಮೈತದ ಬಂಡೇರು ಒಂದು ಕೇಸರಿ ಅವೇ ಒಂದು ದಾದೆ ಗೊತ್ತು ನಮ್ಮ ರಾಷ್ಟ್ರಧ್ವಜದ ಕೇಸರಿದ ಸಂಕೇತ ಉನ್ಪಿನ ನುಪ್ಪುಡ್ಲ ರಾಷ್ಟ್ರದ ಪರಿಕಲ್ಪನೆ ಮಲ್ಪಣ ಅಂಚಿತ್ತಿನ ಅಪ್ಪೆ ವಾ ಡಿಗ್ರಿ ಬೋಡ್ನಿ ಯಾರು ಪೊಕ್ಕಡೆ ತಮಾಷೆ ಕೇಂಡಾಡ ಅಶೋಕ ಚಕ್ರ ಓಲುಂಡಿ ಏಕೆಂಡೆ ಮಧ್ಯ ಕೊಂಚ ಅಪ್ಪಲದ ಇದು ಬಂಡೇರು ವನಸಾಲ್ಮಿ ನಾನು ಅಲ್ಲಿ ಒಂದು ಅಶೋಕ ಚಕ್ರ ಅಂಡೇರ್ತು ಎಂಚಿನ ಪರಿಕಲ್ಪನೆ ನೆಕ್ ಎಂಜಿನ ಡಿಗ್ರಿ ಬೋಡ ನೆಕ್ ಒಂಜಿ ಉನ್ಪಿನ ನುಪ್ಪುಡು ಯಾನು ಉನ್ಪಿನ ನುಪ್ಪುಲ ರಾಷ್ಟ್ರಗಾತ್ರ ದೇಶಗಾತ್ರ ಧರ್ಮಗಾತ್ರ ಪನ್ಪಿನ ಅಂಚಿತ್ತಿನ ಅಪ್ಪೆಲ್ಲ ಏತೋ ಜನ ಉಲ್ಲೇರ ನೆಕ್ ಮಲ ಮಲ ಡಿಗ್ರಿ ಬೋರ್ಡ್ ಅಂಚಿತ್ತಿನ ಒಂಜಿ ಸಂಸ್ಕೃತಿ ಒರಿಪುನ ಅಂಚಿತ್ತಿನ ಕೆಲಸ ಈ ಒಂಜಿ ಕೊಲ್ಯ ಮಠೋರ್ದ ಆವಡು ಸ್ವಾಮೀಜಿನ ಒಂಜಿ ಆದರ್ಶ ಪರಿಕಲ್ಪನೆ ನಿಜ ನಿಜ ಆವಡು ಒಂಜಿ ಈ ಕೊಲ್ಯ ಮಠ ಪನ್ಪಿನ ಅಂಚಿತ್ತಿನ ಒಂಜಿ ಸಮಾಜದ ಮಠ ಆವಡು ಕೃಷ್ಣಮೂರ್ತಿ ಪನ್ನೆಲಕ್ಕನೆ ಸರ್ವೇರೆಗ್ಲ ಬತ್ತಿನಗಳೆ ಒಂಜಿ ಆಶ್ರಯ ತಾಣ. ಆ ಒಂಜಿ ರಮಾನಂದ ಸ್ವಾಮಿನ ದಿವ್ಯ ಚೇತನ ಕೆಲವಾರು ಟ್ರಸ್ಟಿನ ಲಕ್ಕಲ ಮುಖಾಂತರ ದುಂಬದಿನೊಟ್ಟು ಏಳಿ ಎದ್ದೇಳಿ ಪನ್ಪುನ ಧ್ವನಿ ಹಿಂದುತ್ವಕ್ಕೋಸ್ಕರ ಈ ಆಶ್ರಮಡು ಮೊಳಗುಣು ಪನ್ಪುನೆಲ್ಲ ಈ ವೇದಿಕೆ ಪನಿಯರೆಂಗಳು ಸಂತೋಷ ಪಡೆಪ ಬಂದುಲೆ ಒಂದು ಈ ಆಶ್ರಮದ ಮಲ್ಲ ಕಾರ್ಯವೈಖರಿ ಆವಡು ಐತ ಜೊತೆಟ್ ಎಂಕಲ್ ಆತ್ಮೀಯರ್ ಪಂಡೇರು ಪ್ರತಿಯವರಿಯೆಲ್ಲ ಆರು ಅಣ್ಣೆಂದೇ ಲೇಪನು ನವನ ರಮಾನಂದ ಸ್ವಾಮಿ ಲೇಪ ತುಂಡಲ ಬನ್ನಿ ಅಣ್ಣ ಹೇಗಿದ್ದೀರಿ ಎಂದು ಎಂಕಲು ಭಾರಿ ಕಿನ್ಯ ಸಮಯ ಎಡುಪುನಗಲ ಅವರ ರಮಾನಂದ ಶ್ರೀಕುಲು ಎಂಕಲಕ್ಕೆ ವೇದಿಕೆ ಎಡುಪುನಗ ಅಣ್ಣ ಹೇಗಿದ್ದೀರಿ ಎಂದು ನಿಜವಾದ ತುಯರಪ್ಪಣ್ಣಗ ಅಣ್ಣ ಹೇಗಿದ್ದೀರಿ ಕೇನ್ನಂಚಿತ್ತಿನ ಇಡೀ ಕರ್ನಾಟಕ ತುಯರಪ್ಪಂಡಲ ಅಂಚಿನ ಸಂತೆ ತಿಕ್ಕರೆಜಿ ಪ್ರತಿಯವರೆಲ್ಲ ಸಹೋದರ ಎಂದು ಭಾವಿಪುನಂಚಿತ್ತಿನ ಒಂಜಿ ಸಂತೆ ಎಂದಿತ್ತಿನ ಅವು ನಮ್ಮನ ರಮಾನಂದ ಸ್ವಾಮಿಲು ಒಂದು ಪನಿಯರ್ಲ ಎಂಕುಲು ಸಂತೋಷ ಪಡೆಪ ಬಂದುಲೆ ಅಂಚಿತಿನ ಹಿರಿಯ ಚೇತನ ಆಧ್ಯಾತ್ಮಿಕ ಮ್ಯಾದೆ ಮಸ್ತ್ ಸಾಧನೆ ಮಂತಿನಂಚತಿನ ಐಟ್ಲ ವಿಶೇಷತೆ ಒಂಜಿತ್ತು ಓಡು ಒಲ್ಪಲ ನಮ್ಮ ಆತ್ಮೀಯರೇ ಕಡೆ ಪಂಡೇರೆ ಓಲ್ಲ ಆಪತ್ಕಾಲಡು ತೊಂದರೆ ಆಡಂದಿತ್ತಂಡ ಅರ್ನ ವಾಹನಲ ಐತ ಜೊತೆ ಒಂಜಾತಿ ಅಕ್ಲಿಗೆ ಬೋಡಾಪನಂಚತನ ಸಾಮಗ್ರಿಲಿ ಏನು ಮಾತ ವಾಹನೋಡು ಪತ್ತೊಂದು ಅಲ್ಪ ಪೋದು ಏರಿ ಜಿಂಡಲ ಖಂಡಿತ ಮ್ಯಾದ್ಲ ಕೊಳ್ಯ ಶ್ರೀಕುಲು ನಿಖಲ ಜೊತೆ ಟೊಪ್ಪೇರೆ ಅಕ್ಲಿಗೆ ಒಂಜಾತಿ ಆತ್ಮವಿಶ್ವಾಸ ಧೈರ್ಯ ಸ್ಥೈರ್ಯನು ತುಂಬಿಸವನಂಚತನ ವ್ಯವಸ್ಥೆನೆ ಆ ರಮಾನಂದ ಸ್ವಾಮಿಲ್ ಮಲ್ತೊಂದಿತ್ತೀರಿ. ಐಡ್ಲ ಒಂಜಿ ವಿಶೇಷತ್ವ ಏರಪೊಂಡ ಮಾತೆರೆಗಿಲ ಲೆತ್ತದ ಮಂತ್ರಾಕ್ಷತೆ ಪ್ರಸಾದನ ಕೊರಪನು ಮಾತೆರಲ ಇತ್ತೆರಡ ಒಂಜಿ ಸುತ್ತ ಇತ್ತೆರಡ ಬಣ್ಣಿ ಅನ್ನ ಅಕ್ಲೆ ಲೆತ್ತದೆ ಆ ಒಂಜಿ ಪ್ರೀತಿ ವಿಶ್ವಾಸೋಡು ಒಂಜಾತ ಅಭಿವೃದ್ಧಿಗೋಸ್ಕರ ಮಂತ್ರಾಕ್ಷತೆ ಕೊರಪುನಂಚತನ ಕೊಲ್ಯ ಶ್ರೀಕಲ್ನ ಆದರ್ಶ ಖಂಡಿತವಾದ್ಲ ಪ್ರತಿಯವರಿಲ್ಲ ಅರ್ನ ಜೀವನೋಡು ಆಯಿನಂಚತನ ಪ್ರತಿಯೊಂಜಿ ಸ್ತರಕ್ಲೆಲ್ಲ ನಮ್ಮ ಬದುಕಡವೇನ ಆದರ್ಶ ಅಂದಗೆ ತೊನಗ ಪನ್ಪುನಂಚತನ ಪೊರ್ಲ ಪಾತಿರೋಣ ಪಣ್ಣೊಂದು ಹಿಂದುತ್ವ ಹಿಂದೂ ಧರ್ಮಗೋಸ್ಕರ ಮಲ್ಲ ಧ್ವನಿ ದೇರ್ತಿನಾರು ರಮಾನಂದ ಶ್ರೀಗಳು. ಈತ ನಮ್ಮ ಏನಿ ತೋಂದಿಲ್ಲ ನಮ್ಮ ಧರ್ಮದ ಪರಿಸ್ಥಿತಿ ನಮ್ಮ ದೇಶದ ಪರಿಸ್ಥಿತಿ ನಮ್ಮ ದೇಶದ ಬಗ್ಗೆ ಒಂಜಿ ರೈತರಿಗೆ ಅವಲ ಒಂಜಿ ವಯೋವೃದ್ಧ ಒಂಜಿ ಅಪ್ಪೆಗುಪ್ಪನಂಚತಿನ ಆ ಕಾಳಜಿನೇ ನಮ್ಮನ ಕೇಮಾರ ಶ್ರೀಗಳು ಬಂಡೇರಿ. ನಮಕಿನಿ ಪ್ರತಿಯವರಿಡಲ ದೇಶಾಭಿಮಾನ ಬೋಡು ನಮ್ಮ ಬಗ್ಗೆ ನಮ್ಮ ಧರ್ಮದ ಬಗ್ಗೆ ನಂಗೆ ಅಭಿಮಾನ ಬೋಡು ಇಂಕೆ ಈ ಪಾತೆರ ಮೂಳು ಸರಿಯ ತಪ್ಪಂತೋಜಿ ಈ ದೇಶ ಇನಿ ಜಗದ್ಗುರು ಒಂದುಂಡು ಒವೇ ರೀತಿದ ರಾಜಕೀಯ ಪ್ರೇರೇಪಿತ ಒಂದು ಪಾತೆರ ಆಯ್ತು. ಭಾರತ ದೇಶ ಇನಿ ಧಾಯ್ ಜಗದ್ಗುರು ಒಂದುಂಡು ಎಂದಿತ್ತಂಡ ಸಮರ್ಥವಾದ ಪುನಂಚತ ಒಂಜಿ ನಾಯಕರದ ಹತ್ರ ಈ ದೇಶ ಇನಿ ಜಗದ್ಗುರು ಒಂದುಂಡು ದೇಶಗಿನಿ ಮಾತೆರ್ಲ ಬರ್ಪೇರಿ ಮಾತೆರ್ಲ ಇನಿ ಪ್ರೀತಿಸವನ ವ್ಯವಸ್ಥೆ ಹಾಕೊಂಡು ಇನ್ನಿತು ಒಂದುಲ್ಲ ಭಾರತ ದೇಶ ಪ್ರತಿ ಬರಿಯಗಳ ಲೆತ್ತಿದೆ ಆ ಬದುಕರ ಅವಕಾಶ ಮಲ್ತು ಕೊರಿನ ಚಿತ್ರ ಮಲ್ಲ ದೇಶ ಮಲ್ಲ ಧರ್ಮ ಒಂದು ಕೇಂದ್ರ ಸನಾತನ ಧರ್ಮ ಇನಿ ಭಾರತ ದೇಶ ಇನಿ ಮರಣಜಿ ವ್ಯಕ್ತಿ ಇನಿ ಪಾತಿರೊಂದುಳ್ಳೇರಿ ಅನ್ಯ ಧರ್ಮಡಿತ್ತಿನಾರೆ ನಿಗಲು ಒಂಜಿ ಮಲ್ಲ ಪ್ರಾರ್ಥನೆ ಈ ಸರ್ತಿ ಮನ್ಬೋಡು ಒಂಜಿ ಕ್ರಿಶ್ಚಿಯನ್ ಧರ್ಮದ ಧರ್ಮಗುರುಗಳು ಒಂಜಿ ವಿಚಾರ ಪನ್ಬೇರೆ ನಿಗಳು ಈ ಸರ್ತಿ ಮಲ್ಲ ಪ್ರಾರ್ಥನೆಯನ್ನು ಮನ್ಬೋಡು ಪದ್ಧರ್ಮ ಇಸವಿಡು ಬರ್ಪನಂಚಿತ್ನ ಒಂಜಿ ದಾದ ವ್ಯವಸ್ಥೆ ಉಂಡ IT Modi ಸಂಪೂರ್ಣವಾದ ಸೋಪೊಡು ಪಡೆದು ಒಂಜಿ ಕ್ರಿಶ್ಚಿಯನ್ ಧರ್ಮಗುರುಗಳು ಬಂದ್ಬೇರೆ ಏಸು ದಾದ ಬಂತೆ ಪ್ರತಿಯವರಿಯೆಲ್ಲ ಪ್ರೀತಿಸಾಲೆ ಪ್ರತಿಯವರಿಯೆಲ್ಲ ಗೌರವಿಸಾಲೆ ಪನ್ಪುನಂಚತ್ತನ ಒಂಜಿ ಧರ್ಮೋಡಿತ್ತಿನಂಚತ್ತನ ಧರ್ಮಗುರುಗಳು ಇನಿ ಈ ದೇಶದ ಮಹೋನ್ನತ ನಾಯಕನೇ ಇನ್ನು ಈಜಾಂದಿ ಲೆಕ್ಕ ಬಂದ್ಬಿಡೊಂದು ನಮ್ಮ ಈಕೊಂಜಿ ಉತ್ತರ ಕೊರಡು ಬಂದುಲೆ ಪ್ರತಿ ಒಂಜಿ ದೇವಸ್ಥಾನಗಳ ಕೊಲ್ಯದ ಈ ಮಟ್ಟದ ಶುರುವಾಗುಡು 19ನೇ ಇಸ್ವಿಡು ಮೋದಿ ಒವೇ ಕಾರಣಕ್ಕೂ ಸೋಪರೆ ಬಲ್ಲಿ ಗೆಂದಡು ಪನ್ಪುನ ಚಿತ್ತ ಪ್ರಾರ್ಥನೆ ಪ್ರತಿ ಒಂಜಿ ದೇವಸ್ಥಾನಗಳ ಶುರುವಾಗುಡು ಒಂದು ನಮ್ಮ ಧರ್ಮದ ಬಗ್ಗೆ ಇತ್ತಿನ ಚಿತ್ತನ ಪ್ರೀತಿ ತೂಪ ಉಂಡು ಅಕಲ ಧರ್ಮದ ಬಗ್ಗೆ ಪ್ರೀತಿ ಎಂಚ ಉಂಡಾಕ್ಲೆಗೆ ಅಂಚನೆ ನಮ್ಮ ಧರ್ಮದ ಬಗ್ಗೆ ಎಲ್ಲ ನಮ್ಮ ಇನಿ ಭಾರತ ದೇಶ ಶ್ರೇಷ್ಠ ಆಗುಡು ಅವು ಏರ್ಲ ಆಳ್ವಿಕೆ ಬಂದ್ಬೇಡ ಭಾರತಕ್ಕೂ ಸಮರ್ಥವಾಯಿನ ನಾಯಕತ್ವ ಬೋಡು ಅವು ಬಿಜೆಪಿಯ ಕಾಂಗ್ರೆಸ್ ದಳ ನಾವು ಬೇತೆ ಪ್ರಶ್ನೆ ಅವತ್ತು ಅಂಡ ಇನಿ ಭಾರತ ನಮ್ಮ ದೇಶ ಭಾರತದ ಬಗ್ಗೆ ಅತೀತ ಪ್ರೀತಿ ಬೋಡು ಸನಾತನ ಹಿಂದೂ ಧರ್ಮದ ಬಗ್ಗೆ ಗೌರವ ಬೋಡು ಆ ಹಿಂದೂ ಧರ್ಮವನ್ನು ಪ್ರೀತಿಸಾಗ ಗೌರವಿಸಾಗ ಈ ರಡ್ಡು ತತ್ವ ರಮಾನಂದ ಸ್ವಾಮಿ ಇತ್ತಣೀನಿ ಈ ದಾಯಿಗೋಸ್ಕರ ಈ ವಿಚಾರ ಉಲ್ಲೇಖ ಮಲ್ತಂದು ಕೇಂಡ ಈ ರಡ್ಡು ವಿಚಾರವಲ್ಲ ಪ್ರತಿ ಒಂದು ವೇದಿಕೆಡ್ಲ ರಮಾನಂದ ಸ್ವಾಮಿಲು ದೇಶದ ಬಗ್ಗೆ ಪಾತಿರ್ನಾಗ ಸ್ವಾಮಿ ವಿವೇಕಾನಂದರ್ನ ಆದರ್ಶ ಒಂದಾರ ಪಾತಿರೊಂದಿತ್ತೀರಿ. ಸನಾತನ ಹಿಂದೂ ಧರ್ಮದ ಬಗ್ಗೆ ಪಾತಿರ್ನಾಗಲ್ಲ ಸಂಸ್ಕೃತಿ ಆಚಾರ ಗಣ ಪರಂಪರೆದ ಬಗ್ಗೆ ಒಜಾತ ಉದ್ದ ಸಾಲಡ್ಲ ಐಕೆ ಮಾತ ಪ್ರಾಸಬದ್ಧವಾಯಿನ ವಿಚಾರನು ಮಾತ ಪದಕುలను ಸೇರಿಸಾದ ಸೇರಿಸಾದ ಈ ಸಂಸ್ಕಾರ ಸಂಸ್ಕೃತಿದ ಬಗ್ಗೆ ಪಾತಿರೊಂದಿತ್ತಿನಂಚತನ ಆ ರಮಾನಂದ ಸ್ವಾಮಿಲ ವೇದಿಕೆಡೆ ಎಕ್ಕು ಒಂದೇನು ಪನ್ಪುನೋ ಭಾರಿ ಅಗತ್ಯತೆ ಅಂತ ತೋಜನು ಅಂಚಾದೆ ಈ ದೇಶನು ಧರ್ಮವನ್ನು ನಮ್ಮ ಪ್ರೀತಿಸಾಗ ಒಂಜಾತಿ ಇನಿ ರಾಷ್ಟ್ರದೋಜುಟು ಪುನಂಚತನ ಕೇಸರಿ ಅವು ತ್ಯಾಗದ ಪ್ರತೀಕ ಇನಿ ನಮ್ಮ ಕೇಸರಿಯಿಂದ ಪಂಡ ಅವನಂಜಿ ಪಕ್ಷకు ದೀತಿನಂಚತನ ವ್ಯವಸ್ಥೆ ಆತನ ಖಂಡಿತವಾದ್ಲ ಪನ್ಪೆ ಕೇಸರಿಯಿಂದ ಪನ್ಪುನವು ತ್ಯಾಗದ ಪ್ರತೀಕ ಕೇಸರಿನೇ ಧಾರಣೆ ಮಲ್ತಿನಂಚತನ ಸಂಘಟನೆ ಇನಿ ತ್ಯಾಗಮಯವಾದ ಉಂಡು ಆ ಸಂಘಟನೆ ದೇಶಕ್ಕೋಸ್ಕರ ಧರ್ಮಗೋಸ್ಕರ ಆ ತ್ಯಾಗಮಯವಾದೀತನಂಚತನ ಬದುಕು ಆ ತ್ಯಾಗಗೂ ತೊಂದರೆ ಆಡಂದಾಂಡ ಕೇಸರಿ ಓ ರೀತಿ ಪ್ರತಿಕ್ರಿಯೆ ಕೊರ್ಪಣ ಓಡಂದಾಂಡ ಈ ಸರ್ತಿ ಮಾತಾ ವ್ಯವಸ್ಥೆ ಎಲ್ಲ ಬೊಲ್ಲಗೆ ಪೋಯಿ ನಾವು ನಂಗೆ ಗೊತ್ತಾಂಡ ಒಂದು ಕೇಸರಿದ ಪ್ರಭಾವ ಕೇಸರಿದ ತಾಕತ್ತು ಒಂದು ಅಂಚಾದ ಕೇಸರಿನ ಪ್ರೀತಿಸಾಗ ಕೇಸರಿನ ಗೌರವಿಸಾಗ ನಮ್ಮ ಧರ್ಮನ ಮದಪನ ಬುರ್ಚಿ ಆಯ್ತು ಜೊತೆ ಜೊತೆ ಇಟ್ಟು ದೇಶದ ಬಗ್ಗೆ ಮಲ್ಲ ಅಭಿಮಾನ ಪಡನ್ ಪಣ್ಣೊಂದು ಕೊಲ್ಯ ಮಠ ನನ್ನ ಮಲ್ಲ ಬೃಹತ್ ಮಠವಾದಿ ಶಿಕ್ಷಣ ಕ್ಷೇತ್ರಡು ಸಾಮಾಜಿಕವಾಗಿ ನಂಚತ್ನ ಕ್ಷೇತ್ರಡು ಧಾರ್ಮಿಕ ಕ್ಷೇತ್ರಡು ಪೊರ್ಲ ಮಲ್ಲ ಮಠ ಅಪನಲ್ಪ ಇನಿ ಪ್ರೀತಿದ ಸಂತೆರ್ ಪಂಡ ರೆಂಗುಲ್ಲ ಉಲ್ಲ ಅಂದ್ ಖಂಡಿತವಾದ ಆರ್ನ ಜೊತೆ ಒರಿದಿನ ಇಂಚಿನ ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತ ಸಂತೆರ್ನಕ್ಲುಲ್ಲಿ ರಕುಲ್ ಮಾತ ಕೊಲ್ಯ ಮಠದ ಅಭಿವೃದ್ಧಿ ಉಪ್ಪು ಮಾರ್ಗದರ್ಶನ ಉಪ್ಪು ಐತೊಟ್ಟಿಗೆ ಈ ಟ್ರಸ್ಟಿನಕ್ಲೊಟ್ಟಿಗೆ ಎಂಕುಲು ಪ್ರೀತಿಪೂರ್ವಕವಾದ ಭಾವನಾತ್ಮಕ ಕೊಂಡಿಡ್ಲ ಎಂಕುಲು ಬುಳಿಚಿಲ್ ಮಲ್ಪ ಪನ್ಪುನಂಚಿತ್ನ ಪೊರ್ಲ ಪಾತಿರನು ಪಣ್ಣೊಂದು ನಮ್ಮ ವಿರಮಿಸವ. ಜೈ ಶಕ್ತಿ ಗುರು, ಜೈ ಶ್ರೀರಾಮ್. ಇದೀಗ ನಮ್ಮ ವೇದಿಕೆಯನ್ನು ಸೇರಿಕೊಂಡಿದ್ದಾರೆ ವಿಶ್ವ ಪರಿಷತ್ನ ಪ್ರಾಂತ ಕಾರ್ಯಾಧ್ಯಕ್ಷರಾಗಿದ್ದಂಥ ಶ್ರೀ ಎಂ ಎ ಪ್ರಾಣಿ. ಈ ಕ್ಷೇತ್ರದ ಬಗ್ಗೆ ಎಂಕಲಿಗಿತ್ತಿನ ಒಂದು ಗೌರವ ಅಭಿಮಾನ ಇಂಚಿನ ಪಂಡ ಕರೀನ 35 ವರ್ಷದ ಇಂಚಿಲ ಪ್ರತಿ ಜಾತ್ರೆಗೆ ವಿಶೇಷ ಕಾರ್ಯಕ್ರಮ ಪೂರಲ ರಮಾನಂದ ಶ್ರೀಕುಲು ಎಂಕಲೇನು ತಲ್ಪ ಹೊಂದಿತ್ತೀರಿ. ಒಂಜಿ ಕಾರ್ಯಕರ್ತರೇನು ಎಂಚ ಬುಳೆಪಾವಡು ಎಂಚ ಅಕಲೆಗೆ ಶಕ್ತಿ ತುಂಬೋಡು ಪಡೆದು ಗುರುಕುಲೆಡ ಕಲ್ಪಡು ನಮ್ಮ ಒಂಜಿ ಸಾಸ್ಮೆದಾತ ಒರೆಯಡ ಒಂಜಿ ಎಡ್ಡೆ ಗುಣ ಎತ್ತಂಡ ಅವನಿ ಮಲ್ಲ ಪರ್ವತದ ಲೆಕ್ಕ ಅವನು ಮಲ್ಲೆ ಮಲ್ತದೆ. ಆ ವ್ಯಕ್ತಿಡ ದಾಂತಿನ ಎಂಚಿನ ಶಕ್ತಿ ಜಡಲಾಯಡ ಉಣ್ಣುದು ಬಣದು ಆಯ್ಗೆ ಧೈರ್ಯ ಕೊಡ್ದು ಹುರುಪು ಕೊಡ್ದು ಸಮಾಜಕ್ಕೋಸ್ಕರ ಧರ್ಮಕ್ಕೋಸ್ಕರ ಆಯ್ ದುಡಿಯೋಡು ಬಡವೆರನ ಕಣ್ಣೀರು వచ్చిನ ಕೆಲಸನಗಳು ಮಲ್ಪೊಡು ಬಂಡ್ಪಿನ ಪ್ರೇರಣೆನೆ ರದ್ದಡಿತಿರಿ ಸ್ವಾಮಿನ ಮಲ್ತೇರಿ ಒಂಜಿ ಕಾರ್ಯಕರ್ತರಿಗೆ ಪ್ರೋತ್ಸಾಹ ಕೊರ್ಪಿನ ಆರ್ನ ಒಂಜಿ ಕ್ರಮ. ರಡ್ಡಿನಿ ಏರಿ ಬಂಗಡುಲ್ಲೆ ಏರಿ ಬೇಜಾರುಡುಲ್ಲೆ ಏರಿ ಕಣ್ಣೀರು ತೆತ್ತದುಲ್ಲೆ ಅಡೆಗೆ ತಾನೇ ಪೋದು ಆತೀತ ತನ್ನ ಸ್ವಾಂತನ ಪಣಪಿನ ಒಂಜಿ ವಿಶೇಷ ಗುಣ. ಜೀವನದ ಉದ್ದಕ್ಕಲ ಆರು ಒಂಜಿ ದೇಹಗೋಸ್ಕರ ಬದುಕೇರಿ ತನ್ನಡ ಉಂಡು ಇಜ್ಜಿಂದ ಆರು ತುಯಿಜೇರಿ ಏರೆಡ ಭಂಗ ಉಂಡು ಏರೆ ಕಷ್ಟ ಉಂಡು ಏರೆಗೆ ಬೇನೆ ಉಂಡು ಅಗಲಿಗೆ ಸ್ವಾಂತನ ಕೊರ್ಪಿನಿ ಶ್ರೀಮಂತರಿಗೆ ಅಥವಾ ದುಡ್ಡಿತ್ತಿನಗಲೆ ಮಾತ್ರ ಒಂಜಿ ಪಜೆ ಪಾಡುನ ಆಸನ ಕೊರ್ಪಿನ ಆ ವ್ಯವಸ್ಥೆ ಆರಡಿ ಇತ್ತೀಚಿ ಈನಿ ಆರ್ನ ಪುಣ್ಯತಿಥಿ. ಈ ಕ್ಷೇತ್ರ ನಮ್ಮ ಸಮಾಜಕ್ಕೂ ಎಂಚಿನ ಕೆಲಸ ಮಲ್ತಂಡೆ ರಮಾನಂದ ಸ್ವಾಮಿಲು ಹಿಂದೂ ಧರ್ಮಗೂ ಹಿಂದೂ ಸಮಾಜಕ್ಕೂ ಸಂಸ್ಕೃತಿಗೆ ಎಂಚಿನ ಕಾಣಿಕೆ ಕೊರತೇರಿ ಪಣದ ಮಾತ ನಮ್ಮ ಹಿರಿಯರ್ನಗಳು ಸ್ವಾಮಿನಗಳು ಪಾತಿರಿಯರು ಈ ಮಾತು ಈ ಒಂಜಿ ಪಾತ್ರೆಯನ್ನು ಪಣವೆ ಆರು ಇಪ್ಪನಗನೆ ಒಂಜಿ ಸಂದರ್ಭಡು ಎಂಕನ ಹಿರಿಯರು ಏನಡ ಪಂಡೇರಿ ಪುರಾಣಿಕರ ಸ್ವಾಮಿಲೆಡ ಪೋದು ನೋಡು ಆರ್ನ ಆರೋಗ್ಯ ಏರುಪೇರು ಅವಂದಿತ್ತನ ಸಂದರ್ಭಡು ಆರೆಡ ಪೋದು ಯಾನು ಕೇಂಡೆ ಎನ್ನ ದಾಲ ಸ್ವಾರ್ಥ ಇಜ್ಜಿ ಸ್ವಾಮಿ ಈ ಕ್ಷೇತ್ರಗೆ ಒಂಜಿ ಯೋಗ್ಯ ಉತ್ತರಾಧಿಕಾರಿನ ನೇಮಕ ಮಲ್ಪೋಡು ಇಜ್ಜಿಂದಾಂಡ ಒಂಜಿ ಸರಿಯಾಯಿನ ಒಂಜಿ ಟ್ರಸ್ಟ್ ದಾನನ ಮಲ್ತದೆ ನಿರಂತರ ಒಂದು ಮುಂದುವರೆಸಾಲಕ್ಕೆ ಮಲ್ಪೋಡು ಬಂಡೇರು. ಮೂಜಿ ತಿಂಗಳದ್ದು ಬಕ್ಕ ಎಂಕ್ ಒಂಜಿ ಅಪ್ಪೆಡ ಪಂಡುಗಡೆ ಉಡಿಯರು ಪುರಾಣಿಕ ಇಂಚಿನ ಪಂತೆರೆ ಆರ್ದಾಲ ಗಾಬರಿ ಮಲ್ಪನ ಬುಡ್ಚಿ ಆತಂಕ ಬುಡ್ಚಿ ಐಕ ಪೂರ ಯಾನು ವ್ಯವಸ್ಥೆ ಮಲ್ಪ ಅಂತ ಪಂಡೇರು. ಐಡ್ದು ಬಕ್ಕ ಯಾನು ದಾಲ ಪಾತೆರೆ ಪೋಯಿಚು ಎಂಕಲಿಗೆ ಅಧಿಕಾರ ಬುಡ್ಚಿ ಪ್ರಸಿದ್ಧಿ ಪ್ರತಿಷ್ಠೆ ಎಂಚಿನಲ್ಲ ಬುಡ್ಚಿ ಭಾರಿ ಬಂಗುಡು ಸಾವಿರಾರು ಜನ ಕಾರ್ಯಕರ್ತರು ಭಕ್ತಾದಿನ ಒಂದು ಸಹಾಯದಾವರ ಕಟದಿನ ಒಂದು ಕ್ಷೇತ್ರ ಒಂದು ಧಾರ್ಮಿಕ ಕ್ಷೇತ್ರ ಶ್ರದ್ಧಾ ಕೇಂದ್ರ ಒಂದು ನನ್ನಾತ ಬಳೆಬಡೆ ಐಕ್ ಟ್ರಸ್ಟಿನಗಳು ಮಾತ ಸೇರಿದು ನಮ್ಮ ಮಹಾಬಲ ಶೆಟ್ಟರ ನೇತೃತ್ವಡು ಜಿಂಜ ಉದ್ದೇಶಿದ್ದು ಒಂದು ಕೆಲಸ ಮಲ್ಪೇರೆ ನಮ್ಮ ಮಾತ ಕೈ ಜೋಡಿಸಾದ ಒಂಜಿ ಮಲ್ಲಿಗೆದ ಪೂ ಕಟ್ನಾಗ ಆ ಬಳ್ಳಿ ಎಂಚ ಬೇತೆ ಬೇತೆ ಪೂಕ್ಲೇನು ನೆನೆ ಒಂದು ಸೇರ್ಸ ಒಂದು ಉದ್ದ ಒಂಜಿ ಪೂತ ಮಾಲೆ ಹಾಪುಂಡ ಅಂಚನೆ ಇಡೀ ಸಮಾಜ ಒಟ್ಟಾದ ಈ ಕ್ಷೇತ್ರ ಅತ್ಯ ಉನ್ನತ ಸ್ಥಿತಿ ಬರ್ತದೆ. ಈ ಪ್ರದೇಶಡು ಮಾತ್ರ ಇಡೀ ಕರ್ನಾಟಕಡು ರಾಷ್ಟ್ರಡು ಬೆಳಗಿನ ಹಿಂದೂ ಸಂಸ್ಕೃತಿ ಸಮಾಜ ಧರ್ಮಗೂ ಬೋಡಿತ್ತಿನ ಎಂಚಿನ ಶಕ್ತಿನ ಕೊರ್ಪಿನ ಶಕ್ತಿ ಕೇಂದ್ರ ಆವಡು ಬಣ್ಣದ ಪಾಣು ದೇವಿನ ಕಾರುಗಡ್ಡ ಬರೊಂದು ಆ ದಿವ್ಯ ಚೇತನ ನಮ್ಮನ್ನು ತೂಂದುಂಡು ಆರ್ನ ಸಮಾಧಿ ದಿನ ಕಾಂಡಿಡ್ದ ಬಯ್ಯಮುಟ್ಟ ಯಾನಿತ್ತ ಈ ಪುಣ್ಯ ದಿನಟು ಆರ್ನ ಆತ್ಮಗೂ ಭಗವಂತನ ಪಾದೋಡು ಶಾಶ್ವತ ನೆಲೆಯಾಡೆ ಆರ್ನ ಶಕ್ತಿ ಆರಡೆ ಕೊಂಡುಪೋಯಿನ ಶಕ್ತಿ ಪುನಃ ಈ ಕ್ಷೇತ್ರಗೂ ನಿರಂತರ ಅದು ಬರ್ತದೆ. ಭಕ್ತಾದಿಲಿನ ಆಕರ್ಷಣೆ ಮಲ್ಪನ ಒಂಜಿ ಪ್ರಸಿದ್ಧ ಕೇಂದ್ರ ನನಾತ ಬೆಳಗಡಿಂದ ದೇವರಡ ಪಣದು ಮಾತ ಟ್ರಸ್ಟಿನಗಳಿಗೆಲ್ಲ ಎಂಕಲ ಸಂಪೂರ್ಣ ಸಮಾಜದ ಸಹಕಾರ ಎಂಕಲ ಉಣ್ಣೊಂದು ಪಣದು ಎಂಗ ಕೊರ್ನ ಈ ಗೌರವಗೂ ಬೊಕ್ಕವರ ಅಗಲಿಗೆ ಮಾತಿರಲ್ಲ ಮಂಡೆ ಬಗ್ಗಾದೆ ಎರಡು ಸಮಾಜದ ಕಣ್ಮಣಿನ ಕಲ್ಲರ್ ಪ್ರಾಯುಡು ಎನ್ನಡ್ದು ಅಗಲಿಗೆ ಕಿಂಜಿ ಆಂಡ ಅಗಲಿನ ಪೀಠ ಯಾನಿನಿ ಸನ್ಯಾಸಿನ ಲೆಕ್ಕನೆ ಒಂಜಿ ಎಲ್ಲೆ ಮಟ್ಟದ ಪಾಡ ದೇಗಿನಾಗ ಗುರುಕುಲ್ನ ಕೈತಲ್ ಬಂದಾಗ ಗುರುಕುಲನ ಸಾಧನೆ ಆರ್ನ ಚಿಂತನೆ ನಮ್ಮ ಆಲೋಚನೆ ಮಲ್ಪೊಡಿಗೆ ಆಯನ ಹಿಡ್ದಾಯನ ಸ್ಥಾನ ಇಂಚ ನನ್ನಗ ಇನಿ ಆ ಕಾಷಾಯ ವಸ್ತ್ರ ಸರ್ವನ್ನ ತ್ಯಾಗ ಮಲ್ತದೆ, ಜೀವನನು ತ್ಯಾಗ ಮಲ್ತದೆ, ಸಮಾಜ ಧರ್ಮಗೋಸ್ಕರ ಇನಿ ಸಂಸ್ಕೃತಿಗೋಸ್ಕರ ಇನಿ ನಮ್ಮ ನಾಡಿಡೆ ಇನಿ ದಕ್ಷಿಣ ಕನ್ನಡ ಈ ಅವಿಭಜಿತ ದಕ್ಷಿಣ ಕನ್ನಡೋಡು ಈತ ಜನಕುಲು ನೆಮ್ಮದಿ ಇಪ್ಪಡು ನಾಂಡ ಹಿಂದುತ್ವ ಈತ ಗಟ್ಟಿ ಆವಡು ನಾಂಡ ಇಂಚಿನ ಸಾಧುಲ್ನ ಮಲ್ಲ ಸಾಧನೆ ಉಂಡು ಅಗಲ್ನ ಪಾದೋಕುಲ ನಮಸ್ಕಾರ ಮಲ್ತದೆ ಎನ್ನ ಪಾತ್ರ ವಿನಮಿಸಾವೆ. ಜೈ ಹಿಂದ್. ಸ್ವಾಮೀಜಿಲು ನಿರಂತರವಾದ ಚವನೆಯನ್ನು ಮಿತ್ತು ಲಕ್ಕವನ ಮೂಲಕ ಈ ಸಮಾಜ ಕಟ್ಟುನ ಮೂಲಕ ಈ ಒಂಜಿ ರಮಾನಂದ ಆಶ್ರಮ ಪೂರೆಗಳ ಒಳಿತಾವಡೊಂದು ಪನ್ಪುನ ನೆಟ್ಟಿಡು ಪೂರ ಧರ್ಮನ ಒಟ್ಟಿಗೆ ದೀವೊಂದು ಸಮಾಜಡ್ ಈ ಗ್ರಾಮಡ್ ಪಾಪದಕ್ಕಲು ಪಂಜಿಗೆ ನುಪ್ಪು ಜಂಜಿನ ಸಂದರ್ಭಡ್ ಹೂವಾಂಡ್ಲ ಇಲ್ಲಿ ಇತ್ತನಂದಾಂಡ ಪನೋಡು ಒಂದು ಪನ್ಪುನ ಪಾತೆನಲ್ಲ ಎಂಡ ದುಂಬು ದಿವೊಂದು ಎನ್ನಡ ಇಜ್ಜಿನಲ ಬಾಕಿದಕ್ಕಲೆಗೆ ಕೊರ್ಪುನಂಚಿನ ಆ ಶಕ್ತಿ ಎನ್ನ ದೇವೇರು ಕೊಡ್ತೇರೆ ಎಂದು ಪಂದ ನಿರಂತರವಾದ ಎನ್ನ ಬೆರಿಬಿಟ್ಟು ಹೊಂದಿತ್ತೇರೆ. ಈ ಗ್ರಾಮಡ್ ನಮ್ಮ ಮಠ ಅಂದ ಪಂಡಿತನಂದಾಂಡ ರಮಾನಂದ ಸ್ವಾಮಿನ ಈ ಮಠ ಈ ಕ್ಷೇತ್ರಕ್ಕೆ ಆ ದೇವಿನ ಕೃಪೆಟ ನಿರಂತರವಾದ ಭಕ್ತಾದಿಲು ಹೆಚ್ಚಿನ ಸಂಖ್ಯೆಡು ಬರೊಂದು ಈ ಕ್ಷೇತ್ರ ನನಾತ್ ದುಂಬು ಬರೋಣಂದಾಂಡ ಒಂಜಿ ಒಗ್ಗಟ್ಟಿಡು ಒಂಜಿ ಸಮಿತಿಯನ್ನು ಮನ್ಪುನ ಮೂಲಕ ಆ ಸಮಿತಿದ ಮೂಲಕ ಈ ಒಂಜಿ ರಮಾನಂದಾಶ್ರಮ ಶಾಲೆಯವಡು ಅವೇ ರೀತಿ ದೇವಿನ ಈ ಒಂಜಿ ಪುಣ್ಯ ಕ್ಷೇತ್ರ ಅದುಪ್ಪಡು ಎಡ್ಡೆ ರೀತಿ ಬೆಳಗೊಡೊಂದಾಂಡ ನಮ್ಮ ಪೂರಾ ಭಕ್ತಾದಿಲು ಐತೊಟ್ಟಿಗೆ ಜೋಡಣೆ ಮಂತೊಂದು ಆ ಶಕ್ತಿ ನಮಕ್ ಕೊರಡು ಆ ರಾಮಾನಂದ ಸ್ವಾಮಿನ ಎಂಚಿನ ಆ ಕನಸು ಎಂಚಿನ ಉಂಡ ಅವು ನನಸು ಅವಡೊಂದು ಪನಡು ಪನ್ಪುನ ಪಾತಿರ ಪನೊಂದು ಎನ್ನ ಪಾತಿರ ವಿರಾಮ ಕೊರ್ಪ. ಜೈ ಹಿಂದ್ ಜೈ. ಸ್ವಾಮೀಜಿ ಇಡೆ ಬಣ್ಣಗ ಸೂನ್ಯೋಡು ಬತ್ತಿತ್ತನಲ್ಲ ಈತ ಮಾತ ಮಲ್ತನಲ್ಲ ಆರು ಆರ್ದಲ ಆರೆಗೆ ಮೋಕ್ಷ ತಿಕ್ಕೊಂಡಲ್ಲ ಪತೊಂದು ಪೋಯ್ಜಿ ಊರು ದಕ್ಲೆಗ್ ಜನಕುಲೆಗ್ ಬೋಡದು ಮಲ್ತೆ ಶಾಲೆ ಆಶ್ರಮ ಮಠ ದೇವಸ್ಥಾನ ಪೂರ ಮಲ್ತಿಂಡ ಇಂದೇನಾರು ಬುಡ್ದು ಪೋಯಿನ ನಡಪವನ ಆರ್ನ ಮಿತ್ತು ಭಯಭಕ್ತಿ ಅಥವಾ ವಿಶ್ವಾಸ ಇತ್ತಿನಾಕ್ಲ ನಮ್ಮ ಮಾತ ಕೆಲಸ ಬಂಡ ಆರ್ ಪೋಯಿನ ಆರ್ನ ಹೆಚ್ಚಿನ ಸಂಕಲ್ಪ ಇತ್ತು ಆರು ಆಶಾಜೀವಿಗಳಂಚೆ ಮಹಾ ಸಂಕಲ್ಪ ಎನ್ನ ಅಂದಾಜು. ನಮ್ಮ ದೇಶ ಗುಲಾಮಗಿರಿ ಆದ ಪುನಗ ಇನಿಕಲ ಪರಿಸ್ಥಿತಿ ಉಂಡು ನಮ್ಮ ಒಂಚೂರು ಆದ ಉಂಟು ಏ ಈ ದೇವಸ್ಥಾನದ ಕಟ್ಟು ಕಟ್ಟಾಲೇನು ನಡಪೋಡು ಯಾನಲೋರಿ ಹಿಂದೂ ಭಕ್ತಿ ಆಂಡ ಇನಿತ ಕಾಲೋಡು ನಮ್ಮ ಆಡಂಬರದ ನೇಕೆ ಆಬುಡು ಹೊರತು ದೇವಸ್ಥಾನದ ಕಟ್ಟು ಕಟ್ಟಾಲೆ ದೇವಸ್ಥಾನ ಉಡ್ದು ಸಮಾಜಕ್ಕೆ ಇಂಚಿನ ಆವಡ ಸಮಾಜದ ನೀತಿ ಧರ್ಮ ಪಾಲನೆ ನೇಕಾವಡ ಆ ಕೆಲಸ ಆ ಒಂದಿಜ್ಜಿ ಆ ಬಗ್ಗೆ ನಾವು ಮಾತಾಡಲ ಕೂಡ್ದು ನಮ್ಮ ದೇವಸ್ಥಾನನೇ ನಂಗೆ ನಮ್ಮ ಸರ್ಕಾರ ಓಲ ಬರಡ ಬೇತೆ ಕಾನೂನು ಕಟ್ಟಲು ಬೇತೆ ಕಾನೂನು ಮಲ್ಪವಲ್ಲ ನಮ್ಮನೆ ಪ್ರಜಾಪ್ರಭುತ್ವ ಐನು ಬೊಡ್ಚಿನ ಐನು ಬದಲಾವಣೆ ಮಲ್ಪ ನಮ್ಮ ಇತ್ತೇನೆ ಅವು ಆ ಬಗ್ಗೆ ಎಂಜಿರ್ಪ ನಮ್ಮ ದೇವಸ್ಥಾನ ನಂಗೆ ಮಾತಾಡಿಲ್ಲ ಆಶ್ರಯ ಅಲ್ತ ಬೆಳವಣಿಗೆ ನಮ್ಮ ಸಮಾಜದ ಬೆಳವಣಿಗೆ ನಮ್ಮ ರಾಷ್ಟ್ರದ ಉನ್ನತಿ ಇಡೀ ಹಿಂದೂ ಸಮಾಜದ ಐತೊಟ್ಟಿಗೆ ನಮ್ಮ ಯಾಪಲ ಎಲ್ಲಿಯ ಭಾವನದ ಕುಲತ್ತು ನಮ್ಮ ಇಡೀ ವಿಶ್ವನೇ ವಾ ಧರ್ಮಗಳ ಮಾನವ ಜನಾಂಗನೇ ವಿವೇಕಾನಂದರ ಭಾಷೆ ಭಾಷೆ ಬಂದ್ಬಿನಂಡ ವಿಶ್ವನೇ ನನ್ನ ಮನೆ ಮಾನವ ಜನಾಂಗವೇ ನಮ್ಮ ಕುಟುಂಬ ಅಂದ್ರೆ ಅವು ಓಲ ಆ ಕಿನ್ನ ಭಾವನೆ ನಮ್ಮ ಹಿಂದೂ ಸಮಾಜ ಗುಜ್ಜಿ ಆ ಇನ್ನು ಪುನರಪ್ಪಿ ಇತ್ತ ಅವೇ ಸಾದ್ರೆ ಆರು ಸಾಧಾರಣ ಒಂಜಿ ನೂದು ನೂತ ಇರುವ ವರ್ಷ ರೂಪಾಂತರ ಬಾತರ ಭಾರತ ನನ್ನ ದುಂಬುಗು ಪೋನುಂಡು ಐನು ಏರೆಗಳ ತಲ್ಪೆರಜ್ಜಿ ನಾಡ ಆರು ಆರ್ನ ಸ್ವರ್ಗಸ್ಥೇರ ಆಯಿನ ಹಿಡಿದು ಬೊಕ್ಕ ನಿತ್ಯ ಸಾಧಾರಣ ಒಂಜಿ ಶತಮಾನ ಹಿಡಿದು ಬೊಕ್ಕ ಆ ಸಾದಿ ಪೋನುಂಡು ಐನು ಏರೆಗಳ ತಲ್ಪೆರಜ್ಜಿ ನಮ ನಮ ಎಂಚಿನ ಅನ್ಕೊಂಡ ಈ ರೀತಿ ದೇಶದ ಸ್ಥಿತಿಗತಿನ ತೂದು ನಮ್ಮ ಮುಖಾಂಬಿಗಳನ್ನ ಸೋಮನಾಥರನ್ನೆಲ್ಲ ನಮ್ಮ ನಮ್ಮ ನಮ್ಮನ್ನ ದೈವ ದೇವರಡನ ಈ ದೇಶಕ್ಕೂ ಎಡ್ಡ ದಿಕ್ಕಾಡು ಮಾನವ ಜನಾಂಗವು ಸುಖ ಸಮೃದ್ಧಿ ಆವಡು ಕಾಲ ಕಾಲಕ್ಕೂ ಬರ್ಸ ಬರಡು ದೇಶ ಸಮೃದ್ಧವಾಡು ಸಸ್ಯ ಶ್ಯಾಮಲವಾಡು ಬಂದಿದ ಆ ದೇವರು ನಿರಂತರ ಓಲ ನರಮನ ವಾಸಕ್ತಿ ಕಮ್ಮಿ ಅಲ್ಲ ಮಾನಸಿಕ ಶಕ್ತಿ ದೇವರನ್ನ ನಟ್ಟಂಡ ಆರು ಅನುಗ್ರಹ ಮಲ್ಪರಿಗೆ ಹಿರಿಯಕ್ಳು ಪಂತಿನ ಪುರಾಣಿಕರು ಅಂಚಿನಕ್ಳು ಪಂತಿನಕ್ಳು ನಿಂಗಳಿಗೆ ಏನು ನಾನು ಪಾತಿರ್ತೀನಿ ಪಾತಿರ್ನುತ್ತೆ ಅಂಚ ನಮ್ಮ ಮಾತಿರಲ್ಲ ಸಹೋದರ ಭಾವಡು ನಮ್ಮ ಧರ್ಮಗೂ ನಮ್ಮ ದೇಶಗೂ ನಮ್ಮ ಸಂಸ್ಕೃತಿಗೆ ದಾಲ ಒಂಜಿ ಶುಚಿ ಬಣ್ಣಾಗ ಐನು ಸರಿ ಮಲ್ಪಿನ ಆತು ಐಕ್ ಎದುರು ಉಂಟುದು ಅವು ಹೆಚ್ಚು ಕಮ್ಮಿನ ಐನು ಸರಿ ಮಲ್ತೊಂದು ನಮ್ಮ ನಮ್ಮ ಇದನ್ನ ಎಲ್ಲೆಲ್ಲಿಯ ಭಿನ್ನತೆಯನ್ನು ಐನ ಅಪ್ಪಕ್ಕ ಸರಿ ಮಲ್ತೊಂದು ನಮ್ಮ ಇಡೀ ಸಮಾಜನು ನಮ್ಮ ದೇವಸ್ಥಾನ ಮಂದಿರ ಮಠ ನೇತ ದೈನಂದಿನ ಆಗು ಹೋಗುಲೇನು ಸಮಾಜದ ಕಟ್ಟುಕಟ್ಟಲೆ ಚ್ಯುತಿ ಬರಂದ ಲೆಕ್ಕ ನಾವು ಮಾತೆಲ್ಲ ಒಗ್ಗಟ್ಟಾದ ನಡಪುಗ ಆ ಈ ಮುಖಾಂಬಿಕನ ಸನ್ನಿಧಿ ಅಂಚನೆ ಆ ರಮಾನಂದ ಸ್ವಾಮಿನ ಆಶೀರ್ವಾದ. ಇವತ್ತಿನ ಈ ನಮ್ಮ ಕೊಲ್ಯ ಶ್ರೀ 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 ಜಗದ್ಗುರು ರಾಮಾನಂದ ಸ್ವಾಮೀಜಿಯವರ 2ನೇ ಸಂಸ್ಮರಣಾ ದಿನ, ಅದರ ಅಂಗವಾಗಿ ನಾವು ಹಮ್ಮಿಕೊಂಡಂಥ ಈ ಸಭಾ ಕಾರ್ಯಕ್ರಮದಲ್ಲಿ ನಮಗೆಲ್ಲ ಆಶೀರ್ವಚನ ನೀಡಿ, ಅದೇ ರೀತಿ ನಮಗೆ ಇನ್ನು ಮುಂದೆ ಕೂಡ ಮಾರ್ಗದರ್ಶನದಲ್ಲಿರುವಂಥ ದೇವಸ್ಥಾನದ ಅಭಿವೃದ್ಧಿ ಇರ್ಬೋದು, ಇತರ ಕೆಲಸಗಳಿಗೆ ಮಾರ್ಗದರ್ಶನ ನೀಡುವಂತಹ ನಮ್ಮ ಸ್ವಾಮೀಜಿಯವರು ಶ್ರೀ ಈಶಾ ವಿಠಲನಾಥ ಸ್ವಾಮೀಜಿ, ಶ್ರೀ ಕ್ಷೇತ್ರ ಕೇಮಾರು ಇವರಿಗೆ ನಮ್ಮ ದೇವಸ್ಥಾನ ಹಾಗೂ ಟ್ರಸ್ಟ್ ವತಿಯಿಂದ ಧನ್ಯವಾದವನ್ನು ಅರ್ಪಿಸ್ತೇನೆ. ಅದೇ ರೀತಿ ಇನ್ನೋರ್ವ ಸ್ವಾಮೀಜಿ ಶ್ರೀ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ, ಶ್ರೀ ಕ್ಷೇತ್ರ ಕೆರಿಂಜಮಠ, ಇವರು ಕೂಡ ಆಶೀರ್ವಚನವಿತ್ತು. ಇನ್ನು ಭವಿಷ್ಯತ್ತಿನಲ್ಲಿ ಕೂಡ ನಮಗೆಲ್ಲ ಮಾರ್ಗದರ್ಶನ ನೀಡುವಂಥ ಸ್ವಾಮೀಜಿ ಅವರು ಕೂಡ, ಅವರಿಗೂ ಕೂಡ ನಾನು ದೇವಸ್ಥಾನ ಹಾಗೂ ಟ್ರಸ್ಟ್ ವತಿಯಿಂದ ಧನ್ಯವಾದ ಅರ್ಪಿಸ್ತೇನೆ. ಇವತ್ತಿನ ಸಭಾ ಕಾರ್ಯಕ್ರಮದಲ್ಲಿ ಅಧ್ಯಕ್ಷ ವಹಿಸಿಕೊಂಡಂಥ ಟ್ರಸ್ಟ್ನ ಅಧ್ಯಕ್ಷರಾದ ಮಹಾಬಲ್ ಶೆಟ್ಟಿ ಅವರಿಗೂ ಧನ್ಯವಾದಗಳು.